वासुदेवाय। ओम नमो भगवते भगवते वासुदेवाय। ओम नमो भगवते वासुदेवाय। ओम नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय। ओम नमो भगवते भगवते वासुदेवाय। वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो जयामुदीरयेत्। ततो जयामुदीरयेत्। जयामुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु भद्रेषु नित्यं भागवत सेवया नित्यं भागवत भागवत सेवया। सेवया भगवती उत्तमा श्लोके भगवति उत्तमा श्लोके भक्तिर्भवति नैष्टिकी। भक्तिर्भवति नैष्ठिकी। हरे हरे कृष्ण वे हरे कृष्ण मातरेग्ला श्रीमद् भागवतम क्लास बत्तनंचನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚನಮ ಅಷ್ಟಾದಶ ಪುರಾಣಲೆಡ್ ಉಂಜಾಯನ ಶ್ರೀಮದ್ ಭಾಗವತಂ ಅಂಚದೊಂದು ಸರ್ವಶ್ರೇಷ್ಠವಾಯಿನ ಪುರಾಣ ಇಟ್ಟು ಮಸ್ತ್ ರಹಸ್ಯವಾಯಿನ ವಿಷಯನ ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಹೂತಿಗೆ ಪಂಪಾರು. ಅಂಚದು ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಅಂಚ ಭೌತಿಕ ಜಗತ್ತು ಎಂಚ ಆತಂಡು ಅಂಚದ ಆ ದೇವೋತಿ ಪ್ರಶ್ನೆಗೆ ಎನ್ನೆಗ ಆ ವಿಷಯನ ಕಪಿಲ ಭಗವಂತ ಬಾರಿ ಪೊರ್ಲುಡು ಮುಲ್ಪ ತೆರಿಪಾದ ಕೊರ್ಪೇರು ಅಂಚದ ನಮ್ಮ ಇನ್ನಿತ ಕ್ಲಾಸ್ಡ್ ನಮ್ಮ ತೂಕ ಅಂಚ ನಮ್ಮ ಕೋಡೆದ ಕ್ಲಾಸ್ಡ್ 21ನೇ ಶ್ಲೋಕ ನಮ್ಮ ಚರ್ಚೆ ಮಂತಿತ್ತ ಇನಿ 22ನೇ ಶ್ಲೋಕ ನಮ್ಮ ಚರ್ಚೆ ಮನ್ಪುಗವೆ. ಹರೇ ಕೃಷ್ಣ ಕಪಿಲ ಭಗವಂತ ದಾದ ಪನ್ಪೇರು. ಸ್ವಚ್ಛತ್ವಮಮಿಕಾರಿತ್ವಂ ಶಾಂತತ್ವಮಿತಿ ಚೇತಸಾ ವೃತ್ತಿಭಿರ್ಲಕ್ಷಣಂ ಪ್ರೋಕ್ತಂ ಯಥಾಪಾಂ ಪ್ರಕೃತಿ ಪರಹ. ಎರಡು ಸರಿ ಶ್ಲೋಕ ಪನ್ಪೆ ಬೊಕನ ಮಾತೆಲಿ ಶ್ಲೋಕನ ರಿಸೈಟ್ ಮನ್ಪುಗ. ಸ್ವಚ್ಛತ್ವಮಮಿಕಾರಿತ್ವಂ ಶಾಂತತ್ವಮಿತಿ ಚೇತಸಾ ವೃತ್ತಿಭಿರ್ಲಕ್ಷಣಂ ಪ್ರೋಕ್ತಂ ಯಥಾಪಂ ಪ್ರಕೃತಿಂ ಪರಾ. ಸ್ವಚ್ಛತ್ವಮಮಿಕಾರಿತ್ವಂ ಶಾಂತತ್ವಮಿತಿ ಚೇತಸಾ ವೃತ್ತಿಭಿರ್ಲಕ್ಷಣಂ ಪ್ರೋಕ್ತಂ ಯಥಾಪಂ ಪ್ರಕೃತಿಂ ಪ್ರಕೃತಿ ಪರಾ. ಮಾತೆಲ್ಲ ಶ್ಲೋಕ ಪನ್ನೆವೆ. ಹರೇ ಕೃಷ್ಣ. ಸ್ವಚ್ಛತಂ ವಿಕಾರಿತ್ವಂ ಶಾಂತತ್ವಂ ನಿರ್ಲಕ್ಷ್ಯಂ ಪ್ರೋಕ್ತಂ ಯಥಾಪಂ ಪ್ರಕೃತಿಪರಃ. तं ವಿಕಾರತ್ವಂ
ಕೃಷ್ಣ ಅಂಚದ್ ಮುಲ್ಪ ಅಂಚದ್ ನಮ್ಮ ಕೊಡೆ ದಾದ ತೂದಿತ್ತ ಅಲ್ತ್ ಕಂಟಿನ್ಯೂ ಮನ್ಪುಗ ಅಂಚದ್ ನಮ್ಮ ಕೊಡೆ ಈ ನೆಟ್ ನಮ್ಮ ಚರ್ಚೆ ಮಂತಿತ್ತ ಸತ್ವಗುಣ ಮಹತ್ತತ್ವಡ್ ವ್ಯಕ್ತಾಂಡ್ ಅವು ದೇವೋತ್ತಮ ಪರಮ ಪುರುಷನ್ ತೆರಿಯುನ ಸ್ವಚ್ಛ ಪ್ರಶಾಂತ ಸ್ಥಿತಿದ ಗುಣ ಅದು ಅಂಚದ್ ಸತ್ವಗುಣ ನಿರ್ಮಲವಾಯಿನ ಐಟ್ ಕ್ಲಾರಿಟಿ ಉಪ್ಪುಂಡು ಒಂಜಿ ವ್ಯಕ್ತಿ ಗೊತ್ತಾಪುಂಡು ಒವೆನ್ ಮನ್ಪೋಡು ಒವೆನ್ ಮನ್ಪೆರೆ ಬಲ್ಲಿ ಅಂಚ ಸತ್ವಗುಣ ಜೀವನಡ್ ಉಂಡತೆ ಮಸ್ತ್ ಇಂಪಾರ್ಟೆಂಟ್ ಏರ್ನ ಜೀವನಡ್ ಸತ್ವಗುಣ ಉಂಡು ಅಕ್ಲೆಗ್ ಜೀವನಡ್ ಸುಖ ಉಂಡು ಶಾಂತಿ ಉಂಡು ನೆಮ್ಮದಿ ಉಂಡು ಸತ್ವಗುಣ ಇತ್ತನಕ್ಲೆಗ್ ಅಂಚದ ಐನ ಸಾಮಾನ್ಯವಾದ ವಾಸುದೇವಿಜಿನ ಪ್ರಜ್ಞೆ ಪಂಡ್ ಲೆಪ್ಪರೆ ಆಪುಣ ಅಂಚದ ಐನ ಪೂರ ಪ್ರಭುಪಾದ್ ತೆರಿಪಾಯರ್ ಅಂಚದ ನೆಟ್ ಲಾಸ್ಟ್ ಪ್ಯಾರಾಗ್ರಾಫ್ಡ್ ನಮಕ್ ದಾದ ಪಂಡೇರ್ ಪ್ರಭುಪಾದ್ ಬಾರಿ ಪೊಲುದ ವಿಷಯನ ಪನ್ಪೇರ್ ದಾದ ಪಂಡ ಅಹಂಕಾರಡ್ ಮುಕ್ತಾಯರೆ ಸಂಕರ್ಷಣನ ಪೂಜೆ ಮನ್ಪೋಡು ಸಂಕರ್ಷಣ ಭಗವಂತ ಅಹಂಕಾರ ಮನುಷ್ಯನ ಸರ್ವನಾಶ ಮಂತಪಾಡು ಅದೇ ಅಹಂಕಾರ ಯಾಪಲ ಬರ್ರೆ ಬಲ್ಲಿಗೆ ನಮಕ್ ಮಿಥ್ಯ ಅಹಂಕಾರ ಫಾಲ್ಸ್ ಈಗೋ ಅಂತ ಪನ್ಪೇರ್ ಅಂಚದ ಸಂಕರ್ಷಣನ ಶಿವನ ಮೂಲಕಲ ಪೂಜಿಸಲಾಪುಂಡು ಶಿವನ ತ್ರು ಪೂಜೆ ಮನ್ಪೇರ್ ಆಪುಂಡು ದಾಯಪಂಡ ಮುಲ್ಪ ಪ್ರಭುಪಾದ್ ಪನ್ಪೇರ್ ಶಿವನ ದೇಹನ ಮುಚ್ಚಿದುಪ್ಪುನ ಸರ್ಪೋಲು ಸಂಕರ್ಷಣನ ಪ್ರತಿನಿಧಿ ಶಿವಜಿನ ದೇಹನ ಮುಚ್ಚಿದುಪ್ಪುನ ಸರ್ಪ ಉಂಡತೆ ಅವು ಸಂಕರ್ಷಣ ಪ್ರತಿನಿಧಿ ಆದುಂಡು ಶಿವ ಸಂಕರ್ಷಣನ ಧ್ಯಾನಡ್ ಸದಾ ಮಗ್ನಾದಿಪ್ಪೆ ಅದೇ ಅವು ನಮಕ್ ಸ್ಪಷ್ಟ ಗೊತ್ತಾಪುಂಡು ಈ ವಿಷ್ಣು ಸಹಸ್ರನಾಮಡ್ ಪಾರ್ವತಿಕೇನು ಇರ್ದಾದ ಮಂತೊಂದುಲ್ಲಾರು ಇಡೀ ಜಗತ್ತು ಈರ್ನ ಜಪ ಮಂತೊಂದುಂಡು ಏರ್ನ ಧ್ಯಾನ ಮಂತೊಂದುಲ್ಲಾರು ಶ್ರೀರಾಮ ರಾಮ ರಮೇತಿ ರಮೇ ರಾಮೇ ಮನೋರಮೆ ಸಹಸ್ರನಾಮ ತತ್ತುಲ್ಯಂ ರಾಮನಾಮ ವರಾಣನೆ ಅಂಚದ ಯಾನು ಭಗವಂತನ ಚಿಂತನೆ ಮಂತೊಂದುಲ್ಲ ಅಂತ ಪನ್ಪೇರ್ ಅಂಚದ ಶಿವ ಸಂಕರ್ಷಣನ ಧ್ಯಾನಡ್ ಸದಾ ಮಗ್ನಾದ ಉಪ್ಪೇರ್ ಪಂಡಂದು ನಮಕ್ ಭಾಗವತರ್ ಸ್ಪಷ್ಟ ಗೊತ್ತಾಪುಂಡು ಕೆಲವು ಅಧ್ಯಾಯ ಉಂಡು ಲಾಸ್ಟ್ ಅವ್ಳು ಪೂರಿ ಇದೇನ್ ಪನ್ಪೇರ್ ರುದ್ರಗೀತೆಡ್ಲ ಶಿವಜಿ ಪನ್ಪೇರು ಕೃಷ್ಣನ ಭಕ್ತೇರ್ ಪಂಡ ಇಂಕ ಮಸ್ತ್ ಇಷ್ಟ ಅಂಚದ ಸಂಕರ್ಷಣನ ಭಕ್ತನಂಚೆನೆ ಅರೆನ ನಿಜವಾದ ಪೂಜಿಸವನಾಯಿ ಮಿಥ್ಯವಾಯಿನ ಭೌತಿಕ ಅಹಂಕಾರದ ಬಿಡುಗಡೆ ಪಡೆಯುಲಿ ಸಂಕರ್ಷಣನ ಭಕ್ತನಂಚೆನೆ ಅರೆನ ನಿಜವಾಯಿನ ಪಂಡ ಶಿವಜಿನ ನಮ್ಮ ಎಂಚ ಆರಾಧನೆ ಮನ್ಪೋಡು ಫುಲೆ ತೆ ಈ ಅರ್ಧಂಬರ್ಧ ಶಾಸ್ತ್ರ ಕಲ್ತನಕ್ಲಂತೂ ವಾದ ಮನ್ಪೇರು ಅದೇ ಅವು ಪೂಜೆ ಮನ್ಪುನ ಅಂದು ಪೂಜೆ ಮನ್ಪುನ ಅಂಚತ್ತುಲೆ ಸುಮಾರು ಟೈಪ್ದ ಪೂಜನ್ ಶಾಸ್ತ್ರ ಪನ್ಪುಂಡು ಅದೇ ಅಂದ್ರೆ ಭಾಗವತಡೆ ಪನ್ಪೇರು ರಡ್ನೆ ಸ್ಕಂದದ ಮೂಜಿನ ಅಧ್ಯಾಯ ಸುಮಾರು ದೇವತನ ಒಯ್ಕೊಯ್ಕ್ ಏರೇರೇನ ಆರಾಧನೆ ಮನ್ಪೋಡು ಪನ್ಪೇರು ಅಜ್ಜ ಲಾಸ್ಟ್ ಸುಖದೇವ್ ಗೋಸ್ವಾಮಿ ಪನ್ಪೇರು ಬೇತೆ ಬೇತೆ ದೇವಿ ದೇವತೆನಕ್ಲು ನಮ್ಮ ಒಂಜೊಂಜೆ ಕಾಮನೇನು ನಮ್ಮ ಒಂಜೊಂಜೆ ಇಚ್ಛೆನು ಪೂರ್ತಿ ಮಂತಂಡ ನಮ್ಮ ಪೂರಾ ಇಚ್ಛೆನ ಪೂರ್ತಿ ಮನ್ಪುನಾರೇರ ಭಗವಂತ ಬಾರಿ ಪೊರ್ಲು ಶ್ಲೋಕ ಬರ್ಪುಂಡು ಅದೇ ಭಾಗವತ ಮುಂಡು ಬರ್ಪುಂಡು ರಡ್ನೆ ಸ್ಕಂದಡ್ ಮಾತೆರೆಗಳ ತೋಜಾವೆ ಭಾಗವತ ನಮಗ್ ಪೂರ ಪನ್ಪುಂಡು ಅವೇ ಅಂಚದ ಪಂಡ ತಪ್ಪುಂದತ್ತು ಬೇತೆ ಬೇತೆ ದೇವಿ ದೇವತನಕ್ಲೇನ್ ಪೂಜೆ ಮನ್ಪುನ ತಪ್ಪುಂದತ್ತ ಅಂಡ ಎಂಚ ಮನ್ಪುನಕ್ಲು ಕಮ್ಮಿ ಬುದ್ಧಿದಕ್ಲು ಭಗವಂತ ಗೀತಡ್ ಪನ್ಪೇರು ಜದ ಎನನ ಬುಡ್ದು ಕಾಮೈಸ್ತೈಸ್ತೈ ಹೃತ್ತ ಜ್ಞಾನ ಪ್ರಪದ್ಯಂತೆ ಅನ್ಯ ದೇವತಾ ಅಂದ್ ಪನ್ಪೇರು ತುಲೆ ಭಗವದ್ಗೀತೆ ನಮ್ಮ ತೂವಲಿ ಭಗವದ್ಗೀತೆದ ಎತ್ತನೆ 7ನೇ ಅಧ್ಯಾಯ ಐನೇ ಪ್ರಭುಪಾದ್ ಪನ್ಪೇರು ಪಂಡ ಬುದ್ಧಿವಂತರು ಏರ್ನ ಪೂಜೆ ಮನ್ಪೇರಿಗೆ ಭಗವಂತನ ಪಂಡ ಅಕ್ಲು ಪಂಡ ತೆರಿನಕ್ಲೆ ಯಾಪಲ್ಲ ಬಾಕಿ ದೇವಿ ದೇವತನಕ್ಲೇನ್ ದ್ವೇಷ ಮನ್ಪೂಜಾರು ಅಕ್ಲೆ ಗೊತ್ತುಂಡು ದೇವಿ ದೇವತನಕ್ಲು ಮಾತ ಭಕ್ತರು ಅದೇ ದೇವರನ ಭಕ್ತರು ಅಂಡ ಸಕಾಮ ಭಕ್ತರು ಸಕಾಮ ಪಂಡ ದೇವರನ ಭಕ್ತಿ ಮನ್ಪೇರು ಇಂಕ ಅವೊಂಜಿ ಪೊಸಿಷನ್ ಪವರ್ ದೇವರೇ ಕೊರ್ಲೆ ಪಂಡ ದೇವರು ಕೊರ್ಪೇರು ಅದೇ
ದೇವೇರು ಪೂರ ಪಂಡ ಏತ್ ಪಂಡ ಉಪನಿಷತ್ತಡ್ ಮಾತಂದು ಸ್ಪಷ್ಟ ಆಪುಂಡು. ಈಶೋಪನಿಷತ್ತಡ್ಲ ನಮ ತೂಂಡ ಈಶೋಪನಿಷತ್ ಪನ್ಪುಂಡು ಕಥಾ ಉಪನಿಷತ್ ಪನ್ಪುಣಿದೆನ್. ಈಶೋಪನಿಷತ್ ಎನ್ಮನೆ ಮಂತ್ರ ತುಲೆ ಪಂಡ ಪೂರೆರ್ನಲ ಇಚ್ಛೆನ ಪೂರ್ತಿ ಮನ್ಪುನಾರ್ ಭಗವಂತ. ಅನಾದಿ ಕಾಲದಿಂಚ ಪ್ರತಿಯೊರೇನ ಇಚ್ಛೆನ ಪೂರ್ತಿ ಮಂತೊಂದು ಬರೊಂದುಲ್ಲೆರಿಗೆ ಭಗವಂತ. ಅಂಜನೆ ಯಮರಾಜರ್ ಕಥಾ ಉಪನಿಷತ್ ಪನ್ಪೇರು ಏಕೋ ಬಹುನಾಂ ಯೋ ವಿದದಾತಿ ಕಾಮಾನ್. ನಮ್ಮ ಮಾತೆರ್ನಲ ಕಾಮನೇನು ಪೂರ್ತಿ ಮನ್ಪುನಾರ್ ಭಗವಂತ ಅಂಚದ್ ಜನಕಲ್ದ ಬೇತೆ ಬೇತೆ ಆಸೆ ಉಪ್ಪು ಎನ್ ಪೂರೆಲ್ಲ ಮನ್ಪುನೆ ಅವೇರು ಭಗವಂತ. ಅದೇ ರೀತಿ ದೇವಿ ದೇವತೆ ನಕಲ್ನ ಥ್ರೂ ಆಂಡಲ್ಲ ಇನ್ನು ಇಂಡೈರೆಕ್ಟ್ ಆದ್ ಮನ್ಪುನ್ ದೇವೇರೆ. ಅಂಚದ್ ಭಗವದ್ಗೀತೆ ಪನ್ಪೇರ್ ಅಂಚದ್ ದೇವೇರೆಗೆ ಮಾತೆಲ್ಲ ಶರಣ ಪೂಜಾರ್. ಅದೇ ಕೃಷ್ಣ ವಿಷ್ಣುಗೂ ಸಂಪೂರ್ಣ ಶರಣಾಗತಿ ಆಪುನಗ್ಲು ತಿಕ್ಕುನೆ ಬಾರಿ ಕಮ್ಮಿ. ಭಗವಂತನೇ ಪನ್ಪೇರು ಸು ದುರ್ಲಭ, ಖಾಲಿ ದುರ್ಲಭ ಪನ್ಪೂಜಾರು. ಸು ಶಬ್ದ ಯೂಸ್ ಮಾಡ್ತಾರೆ. ಸು ಪಂಡ ವೆರಿ ರೇರ್, ದುರ್ಲಭ ಪಂಡ ರೇರ್, ಸು ಪಂಡ ವೆರಿ ರೇರ್, ಸು ದುರ್ಲಭ ಅವೇ ಅಂಚದ್ ದಯ ಪಂಡ ಅಕ್ಲೆ ತಿಳುವಳಿಕೆ ಉಪ್ಪುಜ್. ಅಂಚಿನ ಅಕ್ಲೇನ ಶಾಸ್ತ್ರ ಪನ್ಪುಂಡು ಏರು ಭಗವಂತನ ಸಂಪೂರ್ಣ ಆಶ್ರಯ ಎತ್ತೊಂದೇರು ಅಕ್ಲು ಮಹಾತ್ಮರಿಗೆ. ಅಂಚ ನೆಕ್ಸ್ಟ್ ಶ್ಲೋಕ ತುಲೆ ಭಗವದ್ಗೀತೆ ಪನ್ಪುಂಡು ತುಲೆ ಏತ್ ಪಂಡ ನು ಪೂರ ಉಪನಿಷತ್ತು ಪೂರ ಬರ್ಪುಂಡು ಈ ವಿಷಯ ತುಲೆ ಮುಲ್ಪ ಪನೊಂದು ಪೋಪೇರ್ ಏರು ನಿಜವಾಯಿನ ದೇವೇರು. ಅಂಚದ್ ಏರ್ನ ಬುದ್ಧಿ ಭೌತಿಕಡ್ ಪೋತುಂಡು ಪಂಡ ಇಂಕಾವು ಬೋಡು ಬೋಡು ಅಶಾಶ್ವತವಾಯಿನ ವಸ್ತು. ಅದೇ ಇದ ನಚಿಕೇತ ತುಲೆ ಅಶಾಶ್ವತ ವಸ್ತು ಒಯ್ಲ್ನ ಇಚ್ಛೆ ಮಂತುಜರು ಅರೆಗ್ ಪಂಡೇರು ಯಮರಾಜರು ಯಾನಿಕ್ ಆನೆ ಕೊರ್ಪೆ, ಕುದುರೆ ಕೊರ್ಪೆ, ಬಂಗಾರು, ಹಿರಣ್ಯ ಬೊಕ್ಕ 100 ವರ್ಷ ಆಯುಷ್ಯ ಏತ ಆಯುಷ್ಯ ಬೋರ್ಡ್ ಅವು ಕೊರ್ಪೆ ಸುಮಾರು ಬೊಕ್ಕ ಐಕ್ಲಾರು ಆಪುಜರ್ ಬೊಕ್ಕಲ ಆರೆಗ್ ಅರ್ನ ಆಸೆನ್ ಜಾಸ್ತಿ ಮನ್ಪೇರ್ ತೂಪೇರ ಆಂಡ ಇಕ್ಲಾರೊಂದು ಆಪುಜರ್ ಪಂಡ ಬುದ್ಧಿವಂತ ವ್ಯಕ್ತಿ ಎಂಚ ಉಪ್ಪೇರನ್. ಅಂಚದ ಆಂಡ ಏರ್ನ ಬುದ್ಧಿ ಅಂಚ ಕಲಿಯುಗಡ್ ಪುರ ಬುದ್ಧಿ ಜನಕ್ಲೆ. ಅದೇ ಅಂಚದ ಕಲಿಯುವ ಮಂದ ಸುಮಂದ ಮತ್ತೆ ಯೋಂದೆ ಭಾಗವತ ಪನ್ಪುನ್ ಪಂಡ ವಿವೇಚನ ಶಕ್ತಿ ಇದೆಯೋ ಬುದ್ಧಿವಂತರ್ ತಿಕ್ಕುನ ಬಾರಿ ಬಂಗ ಪ್ರಹ್ಲಾದ್ ಮಹಾರಾಜರ್ ಭಾಗವತಡೆ ಪನ್ಪೇರಿದೆ. ಈ ಜಗತ್ತರ್ ಬುದ್ಧಿವಂತರಿಂದ ಏತು ಜನ ಒಪ್ಪೇರು. ಅಂಚದ ಹೆಚ್ಚಿನಗಳ ಬುದ್ಧಿ ದಾದಾಪುಂಡು ತುಲೆ ಮುಲ್ಪ ಪನ್ಪೇರು ಭೌತಿಕಡ್ ಪೋದು ಉಡ್ಪುಂಡು ಎಂಚಿನ ಮಲ್ಲ ಮಲ್ಲ ಕಲ್ಪನಗಳು ಭೌತಿಕಡ್ ಮಲ್ಲ ಮಲ್ಲ ಕಲ್ದೇರು ಮಲ್ಲ ಮಲ್ಲ ಪೊಸಿಷನ್ ಉಲ್ಲೇರು ಅಕ್ಲೇನ್ ಬುದ್ಧಿವಂತರು ಪನ್ಪೇರ ಅವು ಅಜ್ಞಾನಿ ನಕ್ಲು ಪನ್ಪುನೆ ದಾಲ ಗೊತ್ತಿಜ್ಜ ನಕ್ಲು. ಅದೇ ಪಣ ಗೊತ್ತಿಜ್ಜ ನಕ್ಲೆಗೆ ಎಂಚ ಬಂಡ ಓ ಅಕ್ಲು ಮಲ್ಲ ಪೊಸಿಷನ್ ಉಲ್ಲೇರು ಮಸ್ತ್ ಕಾಸುಂಡು ಆಮೆಕ್ಲು ಮಲ್ಲ ಜನ ಅಂಚ ಅಂಚದ ಅಕ್ಲು ಬುದ್ಧಿವಂತರತ್ತು. ಅಂಚದ ಬುದ್ಧಿವಂತರೇರು ನಮಗ್ ಶಾಸ್ತ್ರ ಗೊತ್ತಾಪುಣ ವಿದುರ ಪನ್ಪೇರು ಬುದ್ಧಿವಂತರ್ನ ಪಂಡಿತರ್ನ ಲಕ್ಷಣ ಇಂಚಾನ್ ಅದೇ ಅಕ್ಲೆ ಇಂಚ ಉಪ್ಪೇರು ಅಕ್ಲೇನ್ ಎಂಚ ನಮ್ಮ ತೆರಿಯೋಣಲ್ಲಿ ಸಾಮಾನ್ಯ ಜನಕ್ಲೆಗೆ ಇದನ್ನ ಐಡೆಂಟಿಫೈ ಮನ್ಪೇರ್ನೆ ಆಪುಜಿ. ಅವೇ ಅಂಚತ್ತುಲೆ ಮುಲ್ಪ ಪನ್ಪೇರು ಕಾಮೈಸ್ತೈಸ್ತೈ ಹೃತ್ತ ಜ್ಞಾನ ಪ್ರಪದ್ಯಂತೆ ಅನ್ಯ ದೇವತ. ಏರ್ನ ಬುದ್ಧಿ ಏರ್ನ ಬಯಕೆ ಹೈಕ ಬಯಕೆ ಏರ್ನ ಬುದ್ಧಿಶಕ್ತಿನ ಕಂಡುದೊಂಡ ಅಂಚಿನಕ್ಲು ಪ್ರಪದ್ಯಂತೆ ಅನ್ಯ ದೇವತಾ. ಪ್ರಪದ್ಯಂತೆ ಪಂಡ ಶರಣು ಪೋಪೇರು ಏನಾನು ಬುಡ್ದು ಅನ್ಯ ದೇವತಾ ಏನನ್ ಬುಡ್ದು ಬಾಕಿದಕ್ಲೆಗೆ ಶರಣ ಆಪೇರು. ಆಕಲ್ನ ಆ ನಿಯಮ ನಿಬಂಧನೆನ ಅಕ್ಲು ಫಾಲೋ ಮನ್ಪೇರು. ಅಂಚದ ಇದೇನು ತಪ್ಪುನ್ ಪನ್ಪುನೆತ್ತ ಅಂಡ ಇಂದು ಅಕ್ಲು ಮಸ್ತ್ ತೀರ್ಥದ ಲೆವೆಲ್ ಉಲ್ಲೇರು ಅಂಚದ ಅಕ್ಲು ಮಿತ್ತದ ಲೆವೆಲ್ಗೆ ಬರೋಡು. ಅಂಚತ್ತುಲೆ ಮುಲ್ಪ ಪ್ರಭುಪಾದ ಬಾರಿ ಪೊಲೋ ಶ್ಲೋಕ ಕೋಟ್ ಮನ್ಪೇರು ಭಾಗವತ ಮಡು ಮುಲ್ಪಾರ್ದು ಇತ್ತೆ ನಮ್ಮ ತುಯಿನೇ 2ನೇ ಸ್ಕಂದದ 3ನೇ ಅಧ್ಯಾಯಡು ಪಣ ಪೂರಾ ದೇವತೆ ನಕ್ಲ ವಿವರಣೆ ಕೊರ್ಪೇರು. ಅಂಚ ನಮಕ್ ಓ ತಿಕ್ಕೇರೆ ಏರೇನ್ ಪೂಜೆ ಮನ್ಪೋಡು ತುಲೆ ಅಂಚದ ತೇಜಸ್ ಬರ್ರೆ ಬೃಹಸ್ಪತಿ. ಅದೇ ಅಂಚದ ಏರೆಗ ಕಾಮದ ಇಚ್ಛೆ ಉಂಡು ಅಕ್ಲು ಇಂದ್ರ ಅಂಚದ ಬೇತೆ ಬೇತೆ ಮುಲ್ಪ ಪನ್ಪೇರು. ಅಂಚದ
ಪೂರ ಪಂಡದ್ ಲಾಸ್ಟ್ ಕೆಲವು ವಿಷಯ ಪನೊಂದು ಪೋಪೇರು ಅಂಚ ನಮಕ್ 10ನೇ ಶ್ಲೋಕಡ್ ಪನ್ಪೇರು. ಏರು ಬುದ್ಧಿವಂತ ಉಲ್ಲೆಗೆ ಅಕಲ್ ತುಲೆ. ಎ ಪರ್ಸನ್ ಹೂ ಹ್ಯಾಸ್ ಬ್ರಾಡರ್ ಇಂಟೆಲಿಜೆಂಟ್ whether he be full of all material desire, without any material desire or desiring liberation, must by all means worship the supreme whole, the personality of Godhead. ಅಂಚದ ಅಕಾಮ ಸರ್ವಕಾಮೋವ ಮೋಕ್ಷ ಕಾಮ ಉದಾರದಿ ತೀವ್ರೇಣ ಭಕ್ತಿ ಯೋಗೇನ ಯಜೇತ ಪುರುಷ ಪರ. ನಮ್ ಭಕ್ತಿ ಮನ್ಪಡೈನ ಏರ್ನ ಭಗವಂತ ನಮಕ್ ಆಸೆ ಉಪ್ಪಡು, ಆಸೆ ಇಜ್ಜಂದು ಉಪ್ಪಡು, ಅದು ಮೋಕ್ಷದ ಆಸೆ ಉಪ್ಪಡು, ಮುಕ್ತಿ ತಿಕ್ಕೊಡು ಪಂಡ ಅಂಚ ನಮ್ ಪೂಜೆ ಮನ್ಪಡೈನ ನಿಜವಾದ್ಲ ಭಗವಂತನ್. ಅದೇ ಭಗವಂತ ಬಾಕಿ ದೇವಿ ದೇವತೆನಕ್ಲ ನಮ್ಮ ಒಂಜೊಂಜೆ ಕಾಮನೇನು ಪೂರ್ತಿ ಮಂತನ ಭಗವಂತ ನಮ್ಮ ಪೂರಾ ಕಾಮನೆಲ್ಲ ಪೂರ್ತಿ ಮಂತನು. ಅಂಚದ ಮುಲ್ಪ ಶಿವಜಿ ಅದೇ ಅಂಚ ಶಿವಜಿ ಆಪಲ ಸಂಕರ್ಷಣನ ಧ್ಯಾನ ಮಂತೊಂದು ಅಂಚ ಶಿವಜಿನ ಭಾಗವತಡ್ ಪಂತೇರು ಅರು ಶ್ರೇಷ್ಠ ವೈಷ್ಣವಗೆ. ವೈಷ್ಣವನಾಂ ಯಥಾ ಶಂಭು, ಶಂಭು ಶಿವ ಶ್ರೇಷ್ಠ ವೈಷ್ಣವ ಅಂಚದ ಆರೆಗೆ ನಮ್ಮ ರೆಸ್ಪೆಕ್ಟ್ ಮನ್ಪೋಡು. ಅದೇ ಆರ್ನ ಟೆಂಪಲ್ ಓಡೆ ಪೋಪುನಲ್ಲ ಪ್ರಾಬ್ಲಮ್ ದಾಲ ಹೆಚ್ಚು. ಅದೇ ಓಡೆಲ್ಲ ಪೋಲ್ ನಮ್ಮ ಅಣ್ಣ ಅಕ್ಲ ನಮ್ಮ ದೇವರನ ಭಕ್ತಿಗೆ ನೋಡಪ್ಪ ಆಕ್ಲೆ ಬಾರಿ ಖುಷಿ ಆಪುಣ. ಅದೇ ಓ ಮೆಕ್ಕಲ್ ನಿಜವಾದ ಅದೇ ನಮ್ಮ ದುರ್ಗಾಜಿ ನಾಡೆ ಪೋಂಡ ಕಟೀಲ್ ಪೊಲ್ಲಲಿ ಮತ್ತೆ ಪೋಪೇರಿಗೆಲ್ಲ ಭಕ್ತರು. ಅದೇ ದಾಲ ಪ್ರಾಬ್ಲಮ್ ದಾಲ ಇಜ್ಜಿ. ಅದೇ ದುರ್ಗೇಡ ಪೋದಕೇಳ್ನೆ ಭಗವಂತನ ಭಕ್ತಿ ಕೊರ್ಲ ಆ ದುರ್ಗಾದೇವಿ ಏತ್ತು ಖುಷಿ ಆಪೇರು. ಅದೇ ಬಾಕಿದಕ್ಲೇನೇನ್ವೇರು ಮೆಕ್ಲು ಬತ್ತೇರು ಸೈಯರೆ ಮುಲ್ಪ ಕೇನೇರೆ. ಅದೇ ಮೆಕ್ಲು ಒವ್ವು ಅಕ್ಲೆಗೆ ದುಃಖ ಕೊರ್ಪುಣ ಐನೆಕ್ಕೇನೆರಲ್ ಇಷ್ಟು ಬತ್ತೊಂದು ಬತ್ತೇರು ಅಂಚದ್ ಅಂಚ. ಅದೇ ದುರ್ಗಾಜಿನ ಪಂಡ ಆರು ಸೆಕ್ಯೂರಿಟಿ ಗಾರ್ಡ್ ಅದೇ ಪೂರ ಪತ್ತೊಂದೇರು ಸಂಹಾರ ಮನ್ಪೇರು. ಬೇತೆ ಬೇತೆ ಫಾರ್ಮ್ ಉಂಡು ದುರ್ಗೇನ, ಬೇತೆ ಬೇತೆ ಫಾರ್ಮ್ ಉಂಡು. ಅಂಚದ್ ಹೆಚ್ಚಿನಾಗ್ಲು ಪೋಪುನೆ ದುರ್ಗಾಜ್ ಐಟ್ ಏರ್ಡೆಲ್ಲ ಪ್ರಸನ್ನ ಆಪುಜಾರು. ಅವೆ ಅಂಡ ರಾಶಿ ಗಟ್ಲೆ ಜನ ಪೋಪೇರು. ಕೃಷ್ಣ ಭಗವಂತ ನಾಡೆ 10 ಜನ ಬರ್ಪುಜೇರು. ಅದೇ ಬತ್ತದ್ಲ ಐಟ್ಲ ಭಗವಂತ ಪನ್ಪೇರು ಏನ ನಿಜವಾದ ಅರ್ಥ ಮಂತೊನ್ನಾಯ ಒರಿಯ ತಿಕ್ಕುನಲ್ಲ ಬಂಗ ಬರ್ಪೇರು. ತುಲೆ ಪರಿಪೂರ್ಣತೆಗೋಸ್ಕರ ಬರ್ಪೇರಿಗೆ ಎಂದು ಕೃಷ್ಣ 7ನೇ ಅಧ್ಯಾಯ ಪನ್ಪೇರು. ನಮ್ಮ 7ನೇ ಅಧ್ಯಾಯ ತಗೊಂಡ 3ನೇ ಶ್ಲೋಕ ಸ್ಪಷ್ಟವಾದ ಪಂತು ನಮಕ್. ಮನುಷ್ಯಾನಾಂ ಸಹಸ್ರೇಶು 1000 ಜನಕ್ಲೆಟು ಒರಿಯ ಪರಿಪೂರ್ಣತೆಯನ್ನು ಪಡೆಯರೆ ಪ್ರಯತ್ನಿಸಬಹುದು. ಪ್ರಯತ್ನಿಸರೆ ಚಾನ್ಸ್ ಉಂಡು. ಒಂಜಿ 1000 ಜನಕ್ಲೆಟ್ ಒರಿಯೇರ ಜೀವನ ಎಂಚಿನ ಪರಿಪೂರ್ಣತೆ ಪಡೆಯುಡು. ಪರಿಪೂರ್ಣತೆನ ಸಾಧಿಸೈನೆಟ್ ಪಂಡ ಐಟ್ ಆ ಸಾಧನೆ ಮಂತನಕ್ಲೆಟ್ಲ ಅಕ್ಲ ಕೆಲವರ್ನ ಎಂಚಿನ ಉದ್ದೇಶ ಉಪ್ಪುಂಡು ಅಂಚ ಸಾಧನೆ ಮನ್ಪುನೆಟ್ಲ. ಅದೇ ಐಟ್ ಭಗವಂತ ಪನ್ಪೇರು ಉರಿಯೇ ಏನನ್ ನಿಜವಾದ ಅರ್ಥ ಮಂತೊಂದೇ ಪನ್ಪುನಲ ಕಷ್ಟ ಉರಿಯ ತಿಕ್ಕುನಲ ಬಂಗ. ದೇವರ ಅಂಚಿನ ಹಕ್ಲ ನಾಡೊಂದು ಪೇರಿಗೆ ಅಂಚಿನ ಹಕ್ಲ ಟೆಂಪಲ್ ಬರ್ಪೇರ ಆ ದೇವರ ಮಸ್ತ್ ಖುಷಿ ಆಪು. ಅದೇ ಅಂಚ ನಮ್ಮ ಆ ನೆಟ್ಟು ಪೋಡು ತತ್ವತಃ ದೇವರೇ ನಮ್ಮ ಎಂಚ ಅರ್ಥ ಮಂತು ನೋಡು ತತ್ವತಃ. ಅದೇ ಅಂಚ ನಮ್ಮ ತೆರೀದ್ ಪೋಣ ದೇವರ ಮಸ್ತ್ ಖುಷಿ ಆಪಾರ. ಅದೇ ದೇವರ ಖುಷಿ ಅಣ್ಣ ನಮಕ್ಕೆ ಗೊತ್ತಾಪುಣ ಬೊಕ ಅಕ್ಲನ ಉಂಡತೆ ಅಕ್ಲ ಟೆಂಪಲ್ ಪೋಪುನ ಅಕ್ಲೆಗ್ ಆನಂದನೆ ಬೇತುಪ್ಪುನು. ಅದೇ ಅಕ್ಲ ಭೌತಿಕ ಆಸೆ ಬತ್ತೊಂದು ಟೆಂಪಲ್ ಪೋಪುಜರು. ಅದೇ ಕೆಲವರ್ನ ಅಂತೂ ಲಿಸ್ಟ್ ಉಪ್ಪುಂಡು ತಾರಾಯಿ ಕೊರ್ಪೆ ಹಣ್ಣು ಕಾಯಿ ಕೊರ್ಪೆ ಎಂದು ಮನ್ಪುಲೆ ದೇವರೇ. ಅದೇ ನಾವು ಕೆಲಸ ಮನ್ಪುಲೆ ಅಣ್ಣ ಭಾಗವತ ಪನ್ಪುಂಡು ನಮಗೆ ಹೆಂಚಿನ ಬೋಂಡಲ್ಲ ಉಂಡತೆ ನಮ್ಮ ಭಗವಂತಡನೆ ಕೇನೋಡಿದೆ. ಬಾಕಿದಕ್ಲೆ ತುಲೆ ನಮ್ಮ ಏರೆಲ್ಲ ಅನಾಧಾರ ಮಂತರೆ ಬಲ್ಲಿ ಓವೇ ದೇವ್ ಕೆಲವರ ಅಂಚ ಅರ್ಧಂಬರ್ಧ ಕಲ್ತನಕ್ಲು ಪೂರ ಇತ್ತನ ಭೂತ ಇದೇನು ಮಾತ ಅನಾಧಾರನೇ ಮನ್ಪುನೆ ಎಂದು ರಾಂಗು. ಈತ ಈ ಭೂತ ಅನ್ನು ಮಾತ ಉಂಡತೆ ಐಕ್ ನಮ್ಮ ರೆಸ್ಪೆಕ್ಟ್ ಮನ್ಪೋಲಿ ಪಂಡ ಅವು ಶಿವಜಿನ ಗಣ ಒಂಜಿ ಲೆವೆಲ್ ನಮ್ಮ ರೆಸ್ಪೆಕ್ಟ್ ಮನ್ಪೋಲಿ ಅಂಚದ ಐತ ಪೂಜೆ ಮನ್ಪೋಡು ಶಾಸ್ತ್ರ ಒಳ್ಳೆ ಪನ್ಪೂಜಿ. ಪಂಡ ಅವು ಲೆವೆಲ್ಗ್ ಪಂಡ ತುಲೆ ಇತ್ತೆ ಉದಾಹರಣೆಗೆ
ಒಂಜಿ ವ್ಯಕ್ತಿ ನಾಸ್ತಿಕೆ ಉಲ್ಲೆ ಅದೇ ನಾಸ್ತಿಕಗ್ ಒಯ್ಟ್ಲ ನಂಬಿಕೆ ಜಾಯ ಒಯ್ನ್ಲ ಬಿಲಿ ಮನ್ಪುಜ ಬೊಕ್ಕೊರಿ ಉಲ್ಲೆ ಈ ದೈವನ್ ರೆಸ್ಪೆಕ್ಟ್ ಮನ್ಪೆ ವಾ ವ್ಯಕ್ತಿ ಬೆಟರ್ ಅನ್ ಪನ್ಪಾರ ಪಲ್ಲೆ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲ ನಾಸ್ತಿಕ ಬೆಟ್ರ ದೈವ ಆರಾಧನೆ ಮನ್ಪುನಕ್ಲು ಬೆಟ್ರ ಏರ್ ಪನ್ಪಾರು ಪಲ್ಲೆ ಚಾಟ್ ಬಾಕ್ಸ್ ಅಂದು ಮಾತ ನಮಗೆ ಗೊತ್ತು ಬೋಡಾಯ್ನ ತೆರಿಯೋಡಾಯ್ನತೆ ಅಪಗ ನಮಗೆ ಗೊತ್ತಾಪುಂಡು ನಮ್ಮ ಎಂಚ ಪ್ರಚಾರ ಮನ್ಪೋಡು ಎಂಚ ಒರಿಯಾಗ ತೆರಿಪಾವಡ ಪಂಡೇರ್ ವೆರಿ ಗುಡ್ ಅದೇ ಶೈಲಜಾ ಮಾತಾಜಿ ಪಂಡೇರ ಜಯರಾಜ್ ಪ್ರಭು ಪಂಡೇರ್ ಅತೆ ಶ್ರೀಲೇಖಾ ಮಾತಾಜ ದೈವಾರಾಧನೆ ಮನ್ಪುನಕ್ಲು ಬೆಟರ್ ದಯ ಪಣ್ಲೆಗೆ ಅಕ್ಲಿಗೆ ಒಂಜಿ ಫೇತ್ ಅಲ್ಲ ಒಂಜಿ ಶ್ರದ್ಧೆ ಒಯ್ನಾಲ ಅಕ್ಲು ಮಾನ್ವೇರ್ ಒಂಜಿ ಎಂಚಿನ ಪವರ್ ಉಂಡು ಮಾನ್ವೇರ್ ಅಕ್ಲು ದಾಲ ಇಚ್ಚು ಅಂಚತ್ತುಲು ಎಂಚಿನ ಅಕ್ಲು ಎಂಚಾಂಡಲ ಗ್ರಾಜುವಲ್ ಆದ ಮಿತ್ತು ಬರ್ಪೇರು ಒಂಜಿ ಪವರ್ ನಕ್ಲು ಮಾನ್ವೇರ್ ಅತೆ ಎಂಚಿನ ಒಂಜಿ ಶಕ್ತಿ ಉಂಡು ನಾಸ್ತಿಕರಂಗ ಅಂಚತ್ತು ನಮ್ಮನೆ ಪೂರ ಯಾನೆ ಎನರ್ದೆ ಆಪುನೆ ಪೂರ ಅಂಚೆನೆ ಅಂಚದ್ ಇಂಚಿನಕ್ಲು ಬೆಟ್ರ್ ನಾಸ್ತಿಕನೇ ಇರುತ್ತೆ ಅದೇ ಇತೆತ್ತುಲೆ ಅಧ್ಯಾತ್ಮ ಅಂಚೆನೆ ಕೆಲವರು ಒಂಜಿ ನಾಸ್ತಿಕೆ ಉಲ್ಲೆ ಒಂಜಿ ಮಾಯಾವಾದಿ ಉಲ್ಲೆ ಓಕೆ ಅವಳ ಒಂಜಿ ಕ್ವಶನ್ ಕೇನ್ಮೆ ಮಾತೆರೆಗ್ಲ ನಾಸ್ತಿಕ ಒಂಜಿ ಜನ ಉಲ್ಲೇರು ಒಂಜಿ ಮಾಯಾವಾದಿ ವ್ಯಕ್ತಿ ಉಲ್ಲೇರು ಏರು ಬೆಟ್ರು ಐಟು ಮಾಯಾವಾದಿ ಅತೆ ಪ್ರಭುಪಾದ ಒಂಜಿ ಜಾಗೆಡ್ ಪನ್ಪೇರ್ ಲೆಕ್ಚರ್ಡ್ ಅಂಚದ ಮಾಯಾವಾದಿ ಸನ್ಯಾಸಿ ತಿಕ್ಕಂಡಲಾಗೆ ನಮ್ಮ ಅಡ್ಡ ಬೂರೋಡಿಗೆ ಅತೆ ಪಂಡ ಅಕ್ಲ ದಾದ ಉಂಡು ಒಂಜಿ ಸಮರ್ಪಣೆ ಉಂಡು ಅತೆ ಅಕ್ಲ ಒಂಜಿ ಪಂಡ ಅಕ್ಲ ಸಿದ್ಧಾಂತ ತಪ್ಪುಪ್ಪು ಅತೆ ಸಿದ್ಧಾಂತ ಅಕ್ಲೆಗ್ ಕರೆಕ್ಟ್ ಗೊತ್ತಿಜ ಅಕ್ಲು ಒಂಜಿ ಅರ್ಥ ಮಂತೊಂದೇರ ಅತೆ ದ್ವೈತನ ಅದ್ವೈತನ ಅರ್ಥ ಮಂತೊಂದೆ ಆ ಸಿದ್ಧಾಂತ ಗಳತು ಪಂಡ ಅಕ್ಲ ತ್ಯಾಗ ಭಾವನೆ ಉಂಡು ಬಾಕಿ ವ್ಯಕ್ತಿ ಹಿಡಿದು ಮೆಕ್ಲು ಬೆಟ್ರ್ ಅತೆ ಮೆಕ್ಲು ಎಂಚಿನಾಲ ತ್ಯಾಗ ಮಂತೊಂದುಲ್ಲೇರ ಅಕ್ಲ ವೈರಾಗ್ಯ ಉಂಡು ಅತೆ ಎಂಚಿನಾಲ ಮಂತೊಂದುಲ್ಲೇರ ಅಂಚದ ನಾಸ್ತಿಕ ಹಿಡಿದು ಈ ವ್ಯಕ್ತಿ ಬೆಟ್ರ್ ಇದೇ ನಮ್ಮ ಅರ್ಥ ಮಂತು ಅಂಚದ ಏರ್ನಲ್ಲ ಶ್ರದ್ಧೆನ ನಮ್ಮ ಬ್ರೇಕ್ ಮನ್ಪೆರೆ ಬಲ್ಲಿಗೆ ಅತೆ ಅಂಚದ ಒರಿಯನ ಶ್ರದ್ಧೆನ ನಮ್ಮ ಲಿಫ್ಟ್ ಮನ್ಪೆರೆ ತೋಡು ಅಂಚದ ಏರ ಎಂಚಿನ ಮಂತೊಂದುಲ್ಲೇರು ತುಲೆ ಆ ದೈವದ ಮಿತ್ತಲ ಭಕ್ತಿ ಮಂತೊಂದುಲ್ಲೇರು ಆರಾಧನೆ ಮನ್ಪು ಹೆಡ್ಡೆ ಅಪ್ಪಗ ನಮ್ಮದಾದ ಮನ್ಪುಡು ಅಕ್ಲೇಗ್ ಪನ್ನೋಡ ಇತಿ ಕಲಿಯುಗಡ್ ನಮ್ಮ ಹರಿನಾಮ ಅದೇ ಹರಿನಾಮ ಜಪ ಮನ್ಪುಡು ಅಂಚದ ಹರೇ ಕೃಷ್ಣ ಪನ್ನೋಡ ಐನ್ ಅಕ್ಲೆಗೆ ಆ್ಯಡ್ ಮನ್ಪೆರೆ ಪನ್ನೋಡು ಅಂಚದ ಅಕ್ಲ ಕೆಲವರು ಅರ್ಧಂಬರ್ಧ ಕತ್ ಅಕ್ಲ ಒಂಜಿ ಫೇತ್ ಉಪ್ಪುಂಡು ಇಲ್ಲ ಒಂಜಿ ದೇವತೆನ ಆರಾಧನೆ ಮಂತುಂದು ಐನ್ಲ ಬ್ರೇಕ್ ಮಂತು ಪಾಡುವ ಅಂಚ ಮನ್ಪೆರೆ ಬಲ್ಲಿ ಅವು ತಪ್ಪು ಆಕ್ಚುಲಿ ರಾಂಗ್ ಪಂಡ ಭಕ್ತಿಂಡ್ಲ ಅಂಚೆ ನಮ್ಮ ಇಂಚೆ ಏತೋ ತುಪ್ಪ ಮಲ್ಲ ಮಲ್ಲ ಆಸನ ಕುಲುದು ಮನ್ಪುನಕ್ಲ ಇಂಚೆನೆ ಮನ್ಪೇರು ಅವೇ ಅಂಚದ ಒರಿಯೇ ಪಂಡ ನಮ್ಮನ್ ತೂದು ಆಯ್ ಚೇಂಜ್ ಆವಡು ಆಗ ಇತ್ತಿನ ಫೇತ್ ಪೋಪು ನಾವು ನಿಜವಾಯಿನ ಭಕ್ತಿ ಎತ್ತು ಪಂಡ ಆ ವ್ಯಕ್ತಿಡ ಭಕ್ತಿ ಇಜ್ಜಿ ನಮ್ಮ ಅರ್ಥವಂತು ನೋಡು ಅವೇ ಅಂಚದ ಮತ್ತ ನಮ್ಮ ತಿರಿಯೋಡಾಯಿನ ವಿಷಯ ಅಂಚ ಶಾಸ್ತ್ರ ಪನ್ಪುಣ್ ಭಾಗವತನೇ ಪನ್ಪುಣ್ ಇತ್ತು ತುಯರು ಭಾಗವತ 2ನೇ ಸ್ಕಂದದ 3ನೇ ಅಧ್ಯಾಯದ ಪನ್ಪುಂಡು ಪಂಡ ಈ ದೇವತನ ಈ ಆಸೆನ್ ಪೂರ್ತಿ ಮನ್ಪೇರು ಶುಕದೇವ್ ಗೋಸ್ವಾಮಿ ವರ್ಣನೆ ಮನ್ಪೇರು ಆಂಡ ಅಂತಿಮವಾದ ನಮ್ಮ ಪೂರಾ ಕಾಮನೇನು ಪೂರ್ತಿ ಮನ್ಪುನಾರ್ ಭಗವಂತೋರಿ ಅಂಚದ ನಾವು ಉಪಾಸನೆ ಇದೇನು ಶಿವಜಿಲ ಪನ್ಪೇರು ಪದ್ಮ ಪುರಾಣ ಆರಾಧನಾನಾಂ ಸರ್ವೇಶಾಂ ವಿಷ್ಣುರ್ ಆರಾಧನಾನಾಂ ಪರಂ ಪೂರಾ ಆರಾಧನೆಡ್ಲ ಸರ್ವಶ್ರೇಷ್ಠವಾಯಿನ ಆರಾಧನೆ ವಿಷ್ಣು ಬೊಕ್ಕ ವಿಷ್ಣುಗೂ ಸಂಬಂಧಿಸೈನ ಅರ್ನ ಭಕ್ತರ್ನ ಅವ್ ಟಾಪ್ ಅವೇ ಅಂಚದ ನಮ್ಮ ದೇವಿ ದೇವತೆ ಅಕ್ಲೆ ಮಾತ್ರ ನಮ್ಮ ರೆಸ್ಪೆಕ್ಟ್ ಮನ್ಪೊಡು ಏರೆಲ್ಲ ಅನಾಧಾರ ಮನ್ಪೇರ್ ನಮಕೊಂದು ಈಜ್ ಅವೇ ಮಾಯಾವಾದಿನ ಅಕ್ಲೆಲ್ಲ ಅದೇ ಅಕ್ಲು ಒಂಜಿ ಲೆವೆಲ್ ಮಂತೊಂದುಲ್ಲೆ ಅದೇ ಪಂಡ ಒಂಜಿ ಟೈಮ್ ಉಪ್ಪು ನಮ್ಮ ಯಾಪಲ್ ನೆನೆಪುದಿಯೋ ನಮ್ಮ ಓಲಿತ್ತ ಅದೇ ಕೆಲವರು ಅಂಚ ಅರ್ಧಂಬರ್ಧನ ಇತ್ತು ಅಹಂಕಾರ ಬತ್ತು ಬಿಡ್ತು ಅಕ್ಲು ಅಂಚ ಆಮೇಲೆ ಇಂಚ ಅದೇ ನಮ್ಮ ಸಿದ್ಧಾಂತನ ಸರಿಯಾದ ಅರ್ಥ ಮಂತೊಂದು ಕೂಡ ಇತ್ತೆತ್ತುಲೆ ನಮ್ಮ ಶಂಕರಾಚಾರ್ಯರೇನು ಮಾನ್ವಾರ ಪಂಡ ಏರು ಶಿವಜಿನ ಅವತಾರ ಅದೇ ಶಂಕರಾಚಾರ್ಯನವ ರೆಸ್ಪೆಕ್ಟ್ ಕೊರ್ಪ ಪ್ರಭುಪಾದ್ಲ ಪನ್ಪೇರು ಅಂಚದ ಆ ಕೆಲಸ ದಾಯ ಮಂತನೆ ಅದೇ ಮಾಯವಾದನ್ ದಾಯ ಸ್ಪ್ರೆಡ್ ಮಂತನೆ ಭಗವಂತನ ಆಜ್ಞೆರ್ದ ಅಂಚ ಮಂತನೆ ಪದ್ಮ ಪುರಾಣಡು ಸ್ಪಷ್ಟವಾದ ಉಂಟು ಪಾರ್ವತಿಗೆ
ಶಿವಜಿ ಪನ್ಪೆರ್ ಮಾಯಾವಾದಂ ಅಶತ್ ಶಾಸ್ತ್ರಂ ಪ್ರಚಂಡಂ ಬೌದ್ಧ ಮುಚ್ಚತೆ ಪಂಡ ಬುದ್ಧಿಸಮ್ನು ದೆಪ್ಪೆರೆಗೋಸ್ಕರ ತುಲೆ ಬುದ್ಧಿಸಮುಡು ಝೀರೋ ನಾಲೆಜ್ ಪೂರ ಶೂನ್ಯ ಅಂದ್ ಮುಗಿನ್ ಅದೇ ಇತ್ತೆ ಶೂನ್ಯವಾದ ಬೆಟ್ರೆ ಅದ್ವೈತವಾದ ಬೆಟ್ರೆ ಪಲ್ನೆಗೆ ಏರ್ ಪನ್ಪಾರ ಶೂನ್ಯವಾದ ಎಡ್ಡೆನೆ ಅದ್ವೈತವಾದ ಎಡ್ಡೆನೆ ಏರ್ ಪನ್ಪಾರ ಅದ್ವೈತವಾದ ಅದೇ ಐಟೆ ಎಂಚಿನಾಲ್ನ ಉಂಟು ಒಂಜಿ ಅದೇ ನೆಟ್ ಝೀರೋ ದಾಲ ಇಜ್ಜಿ ಪಂಡ ಆ ವ್ಯಕ್ತಿ ಬೊಕ ದಾಲ ಒನ್ಪಾಯ್ ಶೂನ್ಯವಾದ ಅಂಡ್ ಅದೇ ಅಂಚದ ಅವು ಲೆವೆಲ್ ಅದೇ ನಮ್ಮ ಶಾಸ್ತ್ರ ನಮ್ಮನ್ನು ಗ್ರ್ಯಾಜುವಲ್ ಆತ ಮಿತ್ತುಲೆ ತೊಂದ್ಕೊನೊಪ್ಪುಂಡು ಈ ಸಿದ್ಧಾಂತ ಪಂಡ ಬುದ್ಧನ ತುಲೆ ಹಿಂಸೆ ಅದೇ ಇತೆ ವೇದನ ದುರುಪಯೋಗ ಮಂತೊಂತೇರು ಪಂಡ ಶಾಸ್ತ್ರನ ಪತೊಂದು ಐಟು ಹಿಂಸೆ ಮನ್ಪೋಲಿಂದ ಐಕೋಸ್ಕರ ಬುದ್ಧಲ ಮಂತನೆ ಶೂನ್ಯವಾದ ದಾಯ ಪಂಡ ನಿಕ್ಲೆಗ್ ಐನ್ ತೂನ ಕರುಣೆ ಬರ್ಪುಜ ಐಕೆ ಹಿಂಸೆ ಅಂಚ ಮನ್ಪೊಡ ಅಹಿಂಸಾ ಪರಮಧರ್ಮ ಅದೇ ಹಿಂಸೆ ಮನ್ಪೆರೆ ಬಲ್ಲಿನ್ ಬುದ್ಧ ನು ಮಂತೇರು ಪಂಡ ಆರು ದಾಯ ಮಂತನೆ ಪಂಡ ಜನಕ್ಲು ವೇದದ ದುರುಪಯೋಗ ಮಂತೊಂದಿತ್ತೇರು ಶಾಸ್ತ್ರದ ಐಕೋಸ್ಕರ ಆರ ಅಂಚ ಮಂತನೆ ಅಂಚದ ಒಂದು ನಮಕ್ ಕಲ್ಪವನೆ ಅಂಚದ ಶೂನ್ಯವಾದರ್ದು ಅದ್ವೈತವಾದ ಅದೇ ಅದ್ವೈತರ್ದು ಬೊಕ ರಾಮಾನುಜಾಚಾರ್ಯರ್ ಬತ್ತದ ವಿಶಿಷ್ಟ ಅದ್ವೈತ ಒಂಜತ್ತು ಒಂಜರೆ ಐಟು ಚೂರು ನೂಂಡು ಪನ್ಪೇರು ಬೊಕ್ಕ ಮಧ್ವಾಚಾರ್ಯರ್ ಬತ್ತದ ದ್ವೈತ ಅದೇ ಜೀವ ಬೇತೆ ಪರಮಾತ್ಮ ಬೇತೆ ಅಂಚದ ಕೈ ಆಪಲ ಮಿತ್ತು ರಡ್ಡಿಂಚ ದೇರ್ತು ಪತ್ತುಪ್ಪೇರು ದ್ವೈತ ಬೊಕ್ಕ ಚೈತನ್ಯ ಮಹಾಪ್ರಭು ಬತ್ತದ ಅಚಿಂತ್ಯ ಅಭೇದ ತತ್ವನ ಅರ್ಪಂಡದ ಕೊರೆಯರು ಅಂಚಂದು ಗ್ರ್ಯಾಜುವಲ್ ಆದ ಶಾಸ್ತ್ರ ನಮ್ಮನ್ನು ಮಿತ್ತುಕೊನಪ್ಪು ಅಂಚದ ಈ ಆರಾಧನೆದಲ ಲೆವೆಲ್ ಉಂಡು ಅಂಚದ ನಮ್ಮ ಅರ್ಥವಂತು ನೋಡು ಏರು ಭೂತ ಪ್ರೇತ ಅದೇ ಭಗವಂತನೇ ಪನ್ಪೇರು ಅಕಲ್ ಲೋವೆಸ್ಟ್ ಲೆವೆಲ್ ಉಳ್ಳೇರು ತಮೋ ಗುಣಟ್ಟುಳ್ಳೇರು ಅದೇ ಪನ್ಪೇರು ಭಗವಂತ ಅಂತೂ ಗೀತಡ್ ಪನ್ಪೇರ್ಲ ಅಂಚದು ವಿಷ್ಣುನ ಆರಾಧನೆ ಮನ್ಪುನಕ್ಲು ಆಲ್ಮೋಸ್ಟ್ ಶುದ್ಧ ಸತ್ವಗ ಬರ್ಪೇರು ತುಲೆ ಬೇತೆ ಹೂವೆಲ್ನ ನಮ್ಮ ಆರಾಧನೆ ಮಂತಂಡ ನಮ್ಮ ಸತ್ವಗುಣಕ್ಕೆ ಬರ್ಪುಜ ತುಲೆ ನಮ್ಮ ಎಡ್ಡೆ ಉದಾಹರಣೆ ಹೋಗೆತ್ತನೊಲಿ ಪಂಡ ಭಾಗವತದ 4ನೇ ಸ್ಕಂದಡ್ ಧ್ರುವ ಮಹಾರಾಜರ್ನ ಕತೆ ಬರ್ಪುಂಡು ಧ್ರುವ ಮಹಾರಾಜರ್ ತುಲೆ ಭೌತಿಕ ಆಸೆ ಪತ್ತೊಂದು ವಿಷ್ಣುನ ಧ್ಯಾನ ಮಂತೇರು ಅಡ ಸತ್ವಗುಣ ಜಾಗರ್ತಾಣಿ ಸತ್ವಗುಣ ಜಾಗರ್ತಾಣಿ ಬೊಕ ಆರ ಆಸೆ ಅರ್ನು ಮನ್ಪೇರು ಅದೇ ಪಂಡ ಏತ್ ಪನ್ಪೇರು ಪಂಡ ಧ್ರುವ ಮಹಾರಾಜರು ಭಗವಂತನ ದರ್ಶನ ಆಪುಂಡು ಫಸ್ಟಾರೆಗ್ ಹೃದಯಡ್ ಆಪುಂಡು ಬೊಕ್ಕ ಎದುರುಡೆ ಭಗವಂತ ತೋಜರು ಅಂಚ ಧ್ರುವ ಮಹಾರಾಜರಕ್ಕೇನ್ ಬೇರು ಧ್ರುವ ನಿಕ್ ದಾದ ಬರಬೋಡು ಪಲ್ಲಾನ್ ಐಕ್ ಧ್ರುವ ಮಹಾರಾಜರ್ ಪನ್ಪೇರು ಸ್ವಾಮಿನ್ ಕೃತಾರ್ಥೋ ಅಸ್ಮಿ ವರಂ ನ ಯಾಚೆ ಭಗವಂತ ಈರ್ ಕೃತಾರ್ಥ ರೂಪಡ್ ಎಂಕ್ ಪ್ರಾಪ್ತಿಯಾರು ಎಂಕ್ ದಾಲ ವರ ಬುರ್ಚಿ ಕಾಚಿನ್ ವಿಚಿನ್ನ ಛಿದ್ರ ದಿವ್ಯ ರತ್ನಂ ಪಣ ಯಾನೊಂಜಿ ಕುಪ್ಪಿ ಚೂರುಗೋಸ್ಕರ ಇಡೆ ಬತ್ತೇನ್ ಅಣ ಇಂಕ ರತ್ನನೇ ತಿಕ್ಕಣನ್ ವಿಷ್ಣು ಭಗವಂತ ಕೃಷ್ಣ ಭಗವಂತನ ಮಿತ್ತು ನಮ್ಮ ಮನ್ಪು ನೆಡ್ದು ನಮ್ಮ ಸತ್ವಗುಣ ಜಾಗರ್ತ ಅಂಚದ ಸತ್ವಗುಣ ಅಂಚದ ಕೊಡೆದ ನಮ್ಮ ನೆಟ್ ಅವೇ ಮೈನು ತುಯಿನ ಸತ್ವಗುಣ ಜೀವನಡ್ ನಮಕ್ ಬೋಡು ಅವೇ ಅಂಚದ ಹೈನ್ ಪೂರ ಮುಲ್ಪ ಪ್ರಭುಪಾದ್ ಪನ್ಪೇರು ಅಂಚದ ಶಿವಜಿ ಆಕ್ಚುಲಿ ಮನಸ್ಸದ ಮನ್ಪೇರು ಮನಸ್ಸದ ನಿಯಾಮಕ ಶಿವಜಿ ಅಂಚದ ಈ ಶಿವಜಿ ಆರಾಧನೆ ಮನ್ಪುನೆ ಸಂಕರ್ಷಣ ರೂಪಿ ಭಗವಂತನ್ ಧ್ಯಾನ ಮಂತೊಂದು ಪೇರು ಭಾಗವತಡೆ ನಮಗ್ ಗೊತ್ತಾಪುಂಡು ಅಂಚದ ಕೆಲವು ತರದ ಪೂಜೆನ ಮನ್ಪೇರು ಅಂಚದ ನಮ್ಮ ಈ ಶ್ಲೋಕ ತುಯ್ಯ ಅಂಚದ ಮುಲ್ಪ ದಾದ ಪನ್ಪೇರು ಈ ಶ್ಲೋಕಡು ಸ್ವಚ್ಛತ್ವಮ ವಿಕಾರಿತ್ವಂ ಶಾಂತತ್ವಂ ಇತಿ ಚೇತಸಾ ವೃತ್ತಿಭಿರ್ಲಕ್ಷಣಂ ಪ್ರೋಕ್ತಂ ಯಥಾಪಂ ಪ್ರಕೃತಿ ಪರಃ ಸ್ವಚ್ಛತ್ವಂ ಸ್ವಚ್ಛತೆ ಅವಿಕಾರಿತ್ವಂ ಪೂರಾ ವಿಕಾರಲೆಡ್ದು ಮುಕ್ತತೆ ಶಾಂತತ್ವಂ ಶಾಂತತೆ ಇತಿ ಈ ರೀತಿ ಚೇತಸ ಚೈತನ್ಯದ ವೃತ್ತಿಭಿ ಗುಣಲೆಡ್ದು ಲಕ್ಷಣಂ ಲಕ್ಷಣ
ಪ್ರೋಕ್ತಂ ಹೇಳಲ್ಪಟ್ಟಿದೆ ಪಂತಂಡು ಯಥಾ ಅಂಚನೆ ಅಪಾಂ ನೀರ್ದ ಪ್ರಕೃತಿ ಮೂಲಸ್ಥಿತಿ ಪರ ನಿರ್ಮಲ. ಅಂಚದ ಕಪಿಲ ಭಗವಂತ ಪನ್ನೊಂದುಲೆರ್ ಮಹತ್ತತ್ವದ ಅಭಿವ್ಯಕ್ತಿರ್ದು ಬೊಕ್ಕ ಈ ಲಕ್ಷಣಲು ಏಕಕಾಲಗ್ ಗೋಚರಿಸೊಂಡು ನೀರ್ದ ಸಹಜ ಸ್ಥಿತಿ ಭೂಮಿದ ಸಂಪರ್ಕಗ ಬರ್ಪುನ ದುಂಬೆ ಸ್ವಚ್ಛ ಮಧುರ ಬೊಕ್ಕ ಕ್ಷೋಭೆಗೊಲ್ಲಂದಂಚನೆ ಇಪ್ಪುಂಡು ಅಂಚನೆ ಶುದ್ಧ ಪ್ರಜ್ಞೆದ ಲಕ್ಷಣ ಸಂಪೂರ್ಣ ಪ್ರಶಾಂತ ಸ್ವಚ್ಛ ಗೊಂದಲ ರಹಿತ ಅದು ತುಲೆ ಸತ್ವಗುಣ ತಕ್ಕಲ್ನ ಪ್ರಜ್ಞೆ ಕ್ಲಿಯರ್ ಆದು ಶುದ್ಧ ಪ್ರಜ್ಞೆ ದ ಲಕ್ಷಣ ಪಂಡ ಸಂಪೂರ್ಣ ಪ್ರಶಾಂತ ಆಕಲು ಅದೇ ಪಂಡ ಏರು ಭಗವಂತಡ ಮನಸ್ಸು ಉಂಟದೇರಿಗೆ ಭಗವಂತ ಗೀತಾಡ ಒಂಜಿ ಶ್ಲೋಕ ಪನ್ಪಾರು ಬಾರಿ ಪೊಲ್ಲುಡು ಏತ ಆಜಿನೇ ಅಧ್ಯಾಯ 27ನೇ ಶ್ಲೋಕ ಬಾರಿ ಪೊಲ್ಲು ಶ್ಲೋಕ ಬರ್ಪುಂಡು ಭಗವದ್ಗೀತೆಡೆ ಪ್ರಶಾಂತಮನ ಸಂಯೇನಂ ಯೋಗಿನಂ ಸುಖಮುತ್ತಮಂ ಉಪೈತಿ ಶಾಂತರಜಸಂ ಬ್ರಹ್ಮಭೂತಮ ಕಲ್ಮಷಂ. ಭಗವಂತ ಪನ್ಪುನೆ ಎಂಡ ಮನಸ್ಸನ್ನು ಉಂತಾಯಿನ ಯೋಗಿ ನಿಶ್ಚಯವಾದ್ಲ ಅಲೌಕಿಕ ಸುಖದ ಭೌತಿಕ ಸುಖ ನತ್ತು ಪನ್ಪುನೆ ಅಲೌಕಿಕ ಪಣೆ ಈ ಸುಖ ಉಂಡತೆ ಅವು ಜಾಸ್ತಿ ಆಪುನೆ ಅಂತಂದ್ರೆ ಕಮ್ಮಿ ಆಪುಜಿ. ಭೌತಿಕ ಸುಖ ವರ ಖುಷಿ ಆಪುಂಡು ಬೊಕ್ಕ ಬೇಜಾರು ಆಪುಂಡು ಅದೇ ಅಂಚ ಅಂಡ್ ಅಲೌಕಿಕ ಸುಖ ಅಂಚದ ಅವು ಜಾಸ್ತಿ ಒಂದೇ ಪೋಪುನೆ ನಮ್ಮ ಭಕ್ತರ್ನ ಸಂಗಡ ಎಡ್ಡೆ ಭಕ್ತರ್ನ ಸಂಗಡ ಬತ್ತನ ಗೊತ್ತಾವು ಅದೇ ಕೆಲವರ್ನ ಸಂಗಡ ಪೋಂಡ ನಮ್ಮ ಇತ್ತನ ಭಕ್ತಿಲ ಪೋಪು ನಮ್ಮ ಡಿಸ್ಟರ್ಬ್ ಅಪ್ಪ ಅದೇ ಅಂಚ ಡಿಸ್ಟರ್ಬ್ ಆಯ್ರೆ ಬಲ್ಲಿ ನಮಕ್ ನಾಲೆಜ್ ಬೋಡು ಅದೇ ಅಪ್ಪಗ ನಮ್ಮ ಡಿಸ್ಟರ್ಬ್ ಆಪುಜಿ ಅಪ್ಪ ನಮಗೆ ಗೊತ್ತಾಪುಂಡು ನಮ್ಮ ವಿವೇಚನಾ ಶಕ್ತಿ ಕೆಲಸ ಮನ್ಪುಂಡು ಏರ್ನೊಟ್ಟಿಗೆ ಎಂಚ ಉಪ್ಪೋಡು ಏರ್ನ ಸಂಘ ಮನ್ಪೋಡು ಏರ್ನ ಸಂಘ ಮನ್ಪೆರೆ ಬಲ್ಲಿ ದೇವೇರ್ ನಮಕ್ ಬುದ್ಧಿ ಕೊರ್ಪೇರು ಭಗವಂತ ಅಂತೂ ಗೀತಾಡ್ ಪನ್ಪೇರೆ ಏರು ಎನ್ನ ಪ್ರೀತಿ ಪೂರ್ವಕ ಸೇವೆ ಮನ್ಪೇರು ಯಾನ್ ಹಾಕ್ಲೆ ಬುದ್ಧಿ ಕೊರ್ಪೆ ಓಡೆ ದೇವೇರ್ ನಾಡೆ ಪೋಯರೆ ಏತ್ ಬುದ್ಧಿ ಬೋಡು ಆತ್ ಬುದ್ಧಿನ ದೇವೇರ್ ಕೊರ್ಪೇರು ದದಾಮಿ ಬುದ್ಧಿ ಯೋಗಂ ಏನ ಮಾಂ ಉಪಯಾಂತಿತೆ ಅಂತ ಪನ್ಪೇರು ಕೃಷ್ಣ 10ನೇ ಅಧ್ಯಾಯದ 10ನೇ ಶ್ಲೋಕಗಳು ಅಂಚದ ಭಕ್ತಿ ಸೇವೆ ಡಿತ್ತಂಡ ಅಂಚದ ದೇವೇರ್ ನಮಕ್ ಬುದ್ಧಿ ಕೊರ್ಪೇರು ಅಂಚತುಲೆ ದೇವೇಡ ಮನಸ್ಸು ಉಂತಾಯಿನ ಯೋಗಿಗೆ ನಿಶ್ಚಯವಾದ ಅಲೌಕಿಕ ಸುಖದ ಅತ್ಯುನ್ನತ ಪರಿಪೂರ್ಣತೆಯನ್ನು ಮುಟ್ಟುವೆಗೆ ಅಂಚದ ಪಂಡಾಯ ರಜೋಗುಣನ್ ಮೀರುವೆ ಉಪೇತಿ ಶಾಂತ ರಜಸಂ ಅಂಚದ ಆಯ ಪರಮೋನ್ನತನೊಟ್ಟಿಗೆ ಪಂಡ ಯಾನ್ಲ ದೇವೇರ್ಲ ಗುಣಟ್ಟು ಒಂಜೆ ಕ್ವಾಲಿಟಿ ಇಸ್ ಸೇಮ್ ಕ್ವಾಂಟಿಟಿ ಇಸ್ ಡಿಫರೆಂಟ್ ಅದೇ ದೇವೇರಿಗ್ಲ ಕ್ವಾಲಿಟಿ ಒಂಜೆ ನಮ್ಮಲ್ಲ ಸಚ್ಚಿದಾನಂದ ದೇವೇರ್ಲ ಸಚ್ಚಿದಾನಂದ ಅಂಡ ಪ್ರಮಾಣ ಮಾತ್ರ ವ್ಯತ್ಯಾಸ ಉಂಟು ಅಂಚದ ಐನ ಏಕತ್ವ ಪಂಡವು ಅವೇ ನಾವು ಈಶೋಪನಿಷತ್ ಏಕತ್ವಂ ಅನುಪಶ್ಯತ ಬಾರಿ ಪೊರ್ಲು ವರ್ಣನೆ ಮನ್ಪೇರು ಪ್ರಭುಪಾದ್ ಈಶೋಪನಿಷತ್ ಭಾವಾರ್ಥ ಏಕತ್ವ ಪಂಡ ಇಂಚಿನ ಅಂಚದ ಇಂಚ ಆಯೆ ಕರ್ಮ ಫಲರ್ದು ಬಿಡುಗಡೆ ಆಪೆ ಬ್ರಹ್ಮಭೂತಂ ಅಕಲ್ಮಷಂ ಅಕಲ್ಮಷಂ ಪಂಡ ಭೂತ ಪಂಡ ದುಂಬುದ ಭೂತಕಾಲ ಅಂತ ಪನ್ಪದೆ ಅಂಚ ಭೂತಕಾಲದ ನಮ್ಮ ದುಂಬುದ ಜನ್ಮಾಡಿ ಇಂಚಿಂಚಿನ ಪಾಪವಂತೆ ಇಂಚಿಂಚ ಮಂದ ಗೊತ್ತುಜಿ ಅದೇ ಪುಣ್ಯ ಮಂದ ಅಂಚದ ಮುಲ್ಪ ಕೇನೊಂದುಲ್ಲ ಕಲ್ತೊಂದುಲ್ಲ ಅದೇ ಜೀವನಾಡು ಪರಿವರ್ತನೆ ಅವನುಂಡು ಅವು ದೇವರನ ಕೃಪೆ ಈಜಿನ ಬರ್ಪುಲ್ನ ಇಜ್ಜರ್ ಮಾತೆಲ್ಲ ಬರ್ಪುಜೇರು ಅದೇ ಐಕ್ಲ ಪುಣ್ಯ ಬೋಡು ಪುಣ್ಯ ಎತ್ತನಾಕಲ್ ಮಾತ್ರ ಭಕ್ತಿದ ಮಾರ್ಗನ ಸ್ವೀಕಾರ ಮನ್ಪೇರು ಸರಿಯಾಯನ ಸಾಧಿಡ್ ನಡಪೇರು ಅದೇ ಅಂಡ ಹೆಚ್ಚಿನಕಲ್ ಕಲಿಯುಗಡು ಅಧ್ಯಾತ್ಮಡ್ಲ ರಾಂಗ್ ರೂಟೇ ಪತ್ತು ನಕ್ಲು ಭಾಗವತನೇ ಪನ್ಪುಂಡು ಸ್ಟಾರ್ಟಿಂಗ್ ಡೇ 1ನೇ ಸ್ಕಂದ 1ನೇ ಅಧ್ಯಾಯ 10ನೇ ಶ್ಲೋಕ ಪ್ರಾಯೇನಲ್ಪಾಯುಷ ಸಭ್ಯ ಕಲೋ ಅಸ್ಮಿನ್ ಯುಗೇ ಜನ ಮಂದಾ ಸುಮಂದ ಮತಯೋ ಮಂದ ಭಾಗ್ಯ ಉಪಧೃತಃ. ಕರ್ಬದ ಈ ಕಲಿಯುಗಡ್ ನರಮಾಣಿಲು ಅಲ್ಪಾಯುಷಿನಕ್ಲು ನರಮಾಣಿಲು ದದೆ ಅಲ್ಪಾಯುಷಿನಕ್ಲಿಗೆ ಕಲಹ ಪ್ರಿಯರಿಗೆ ಸೋಮಾರಿ ನಕ್ಲಿಗೆ ತಪ್ಪು ಸಾದಿ ಪತ್ತು ನಕ್ಲಿಗೆ ಪೂರೆರ್ದಲ ಜಾಸ್ತಿ ಆದ ಯಾಪಲ ಮಂಡೆ ವೆಚ್ಚವಂತೂ ಕುಳ್ಳು ನಕ್ಲು ಅಜ ಕಲಿಯುಗ ಉಂಡತ್ತೆ ದೋ ಬಜೀದೆತ್ತ ಪಾಡ್ನ ಯುಗ ಅಂಚದ ಕಲಿಯುಗವು ಯುಗ ಕರ್ಬ ದುಲೆ ಮಾತೆರೆಗ್ಲ ತೋಜುಂಡತೆ ಸರ್ಕಲ್
ಸತ್ಯಯುಗ ಗೋಲ್ಡನ್ ಏಜ್ ಅವೇ ಸತ್ಯಯುಗಕ್ಕೆ ಕೃತಯುಗ ಅನ್ಲ ಪನ್ಪೇರು ಅವು ಗೋಲ್ಡನ್ ಏಜ್ ಪಡ ಐಟ್ ಒಂಜಿ ಮನುಷ್ಯ 1,00,000 ವರ್ಷ ಮುಟ್ಟ ಬದುಕೊಂತೇವೆ. ಈ ತ್ರೇತಾಯುಗ ಸಿಲ್ವರ್ ಏಜ್ ಬೊಳ್ಳಿದ ಯುಗ ಅಂತ ಪನ್ಪೇರು ತ್ರೇತಾಯುಗ. ಸತ್ಯಯುಗಟ್ ಧ್ಯಾನ ಒಂದಿತ್ತು, ಕಲಿಯುಗಡ ಅಪ್ಪುಜಿ ಪಂಡ ಮನಸ್ಸು ಭಯಂಕರ ಒಂದು ಅಂಚೆ ತ್ರೇತಾಯುಗಟ್ ಯಜ್ಞ ಮಂತು ಒಂದಿತ್ತರು ಯಾಗ ಅನ್ನು ಮತ್ತ ಅವು ಐಟ್ ಅಪಗ ಯಜ್ಞಗ್ ಬೋಡಾಯಿನ ಪೂರ ತಿಕ್ಕೊಂದಿತ್ತನು ಶುದ್ಧವಾಯಿನ ನೆಯ್ ಬೋಡಾಯಿನ ಕನಕ್ ಸಮಿತ್ ಅವು ಪೂರ ತಿಕ್ಕೊಂತು ಅಂಡ ದ್ವಾಪರ ಯುಗಟ್ ಮೂರ್ತಿ ಪೂಜೆ. ದ್ವಾಪರ ಯುಗಟ್ ದಾದೆ ಮೂರ್ತಿ ಪೂಜೆ. ಅಂಚೆನೆ ತಾಮ್ರ ದ ಯುಗ ದ್ವಾಪರ ಯುಗ. ಅಂಚೆನೆ ಕಲಿಯುಗ ಕರ್ಬ ಲೋಹ ಪ್ರತಿಯೊಂದು ವಸ್ತುಲ ಲೋಹ ಮುಲ್ಪದೆ ಭಾರಿ ಭಂಗ ಸೀದ ಪನ್ಪೇರು ಸ್ಪಷ್ಟವಾದ ಅಲ್ಪ ನಮಕ್ ವಿವರಿಸವೇರಿದೇನು. ಕಲಿಯುಗಡು ಉಂಡತೆ ಭಾರಿ ಭಂಗ ಉಂಡು ಬದುಕೇರೆ ಸುಲಭ ಇಜ್ಜಿ ಅಂಚಾದ ತುಲೆ ಕೆಲವರು ಸೂಸೈಡ್ ಮನ್ಪೇರು ಅದೇ ಮೆಂಟಲ್ ಆದ ಬಿಡ್ಪೇರು ಜೀವನ ಅಂಚಂದ ನಮಕ್ ದೇವರನ ಬಗ್ಗೆ ಗೊತ್ತಾಯ್ನೆಟ್ ನಮ್ಮ ಶಾಂತಿ ಅಂತೆ ನೆಮ್ಮದಿಡುಲ್ಲ ಅದೇ ಗೋಲ್ ಅಂತೂ ನಮ್ಮ ಕ್ಲಿಯರ್ ಆತನ ಅದೇ ದೇವರನ ದಾವ ಮುಲ್ಪ ದಾಲ ಆಪುರ ಪೊಬ್ಬರ ಅದೇ ಅಂಚದ ಅವೇ ಖಾಲಿ ಭೌತಿಕಡೆ ಉಪ್ಪೇರು ಕೊಡೆ ನಮ್ಮ ತುದಿತ್ತದೆ ಒಂಜಿ ಟೈರ್ ತಿರ್ಗಂಡ ನಮ್ಮ ಊಲೆ ಉಪ್ಪ ಅದೇ ಭೌತಿಕ ಲೈಫ್ ಡೇ ಎರುಲೇರು ಅಕ್ಲ ಉಲೇ ಉಪ್ಪೇರು ಚೂರ್ಲ ಅಕ್ಲ ಪ್ರಗತಿ ಆಪುಜಿ ಅಂಡ ನಮ್ಮ ಅಧ್ಯಾತ್ಮಗ ಬತ್ತಂಡ ಅದೇ ಆಧ್ಯಾತ್ಮಿಕ ಜೀವನನ ಸ್ವೀಕಾರ ಮಂತಂಡ ನಮ್ಮ ಜೀವನಡ್ ಲಿಫ್ಟ್ ಅಪ್ಪ ನಮಕ್ಕೆ ಗೊತ್ತಾಪುಂಡು ನಮ್ಮ ಜೀವನಡ್ ಏತ್ ಪರಿವರ್ತನೆ ಆವೊಂದುಂಡು ಇರ್ಲ ಸರ್ಟಿಫಿಕೇಟ್ ಕೊರೋರು ಜೊತೆ ಇದೇ ವನಸ್ ಮಂತಂಡ ಎನ್ನ ಬಂಜಿ ಫುಲ್ ಆಂಡ ಹೆಂಗ್ ಗೊತ್ತಾಪುಂಡು ಅದೇ ಹೇಗೆ ಬೇತಾಕ್ಲು ನಿನ್ನ ಬಂಜಿ ಫುಲ್ ಆಂಡ ಅದೇ ಬೇತಾಕ್ಲು ಪಂಡದ ಅವ್ರು ನಿನ್ನ ಬಂಜಿ ಫುಲ್ ಆಂಡ ಅದೇ ಹೆಂಗೆ ಗೊತ್ತಾಪುಂಡು ಅಂಚೆನೆ ಅಂಚದ ಆಧ್ಯಾತ್ಮಿಕ ಜೀವನ ಇತ್ತ ನಮ್ಮ ಸುಖವಾದುಪ್ಪ ಅಂಡ ಸರಿಯಾಯ್ನ ಅಂಡ ಅಧ್ಯಾತ್ಮ ಮಾಡ್ಲೆ ಹೆಚ್ಚಿನಕಲು ರಾಂಗ್ ರೂಟೇ ಪತ್ತು ಅದೇ ಎಂಚಿನಕ್ಲೇನ ಗುರು ಮಂತೋನ್ವೇರು ಅದೇ ಅಕ್ಲು ನಾ ಶಾಸ್ತ್ರದ ಪಾತೆರುಣ್ಣೆ ಇಜ್ಜರು ಶಾಸ್ತ್ರನ ಅರ್ಥ ಮಂತೊಂದುನ್ನೇ ಇಜ್ಜರು ಅದೇ ಕ್ಲಾಸ್ ಲಂಚೆನೆ ಇತ್ತುನ ಬಾಕಿದ ವಿಷಯನೇ ಶಾಸ್ತ್ರನ್ ರೆಫರ್ ಮನ್ಪುನ್ನೇ ಇಜ್ಜರು ತುಲೆ ಇಂಜಿನಕ್ಲ ಕ್ಲಾಸ್ಗೆ ನಮಗೆ ದಾಲ ಪ್ರಯೋಜನವ ಅದೇ ಅಂಚದ ಈ ದೇವೇರು ನಮ್ಮನ್ನು ಈ ಜಗತ್ತದ ಆಧ್ಯಾತ್ಮಿಕ ಜಗತ್ತು ಕೊನೆಯ 3 ಜನ ಕಡಪ ಅವರಿಗೆ ಗುರು ಸಾಧು ಶಾಸ್ತ್ರ ಐಟು ಮೈನ್ ಪ್ರಮಾಣವಾದ ಗೆತ್ತೋನೇರ ಭಗವದ್ಗೀತಡು ಒಯ್ನ್ ಪನ್ಪನೆ ಪಲ್ನೆ ದೇವೇರು ಮೈನ್ ಪ್ರಮಾಣ ಜೀವನಡ್ ಮಿತ್ತು ಬರ್ರೆ ನಮ್ಮ ಒಯ್ನ ಪ್ರಮಾಣವಾದ ಗೆತ್ತು ನೋಡು ಭಗವದ್ಗೀತೆಡು ಭಗವಂತ ಒಂಜಿ ಶ್ಲೋಕಡ್ ಪನ್ಪೇರು ಏರೆ ಗೊತ್ತು ನಾ ಶ್ಲೋಕ ನಮ್ಮ ಜೀವನಡ್ ಉದ್ಧಾರ ಆಯರೆ ಅಂದು ಶಾಸ್ತ್ರ ಕರೆಕ್ಟ್ ಓ ಶ್ಲೋಕ ನೆನಪುಂಡು ಆ ಕ್ಲಾಸಡ್ ಮಸ್ತ್ ಸರಿ ಪನ್ಪಾಯಿನ್ ಅದೇ ಅಂಡ ತೂಕ ಏರೆಗ್ ಮಾತ ನೆನಪುಂಡು ಭಗವಂತನೇ ಪನ್ಪೇರು ಪಣ ಈ ಜೀವನಡ್ ಕ್ರಮೇಣ ಮಿತ್ತು ಬರ್ಪ ಅಂತ ಪನ್ಪೇರು ಓಕೆ 24 ಓಕೆ ಪ್ರಭು ಕರೆಕ್ಟ್ ಒಂಜಿ ಅಂಚಿಂಚ ನಂಬರ್ ಓಕೆ ಮಲ್ಲೆಜೆ ಅಂಚದ 14ನೇ ಅಧ್ಯಾಯದ 24ನೇ ಶ್ಲೋಕ ಲಾಸ್ಟ್ ಶ್ಲೋಕ 23ನೇ ಶ್ಲೋಕದ ದಾದ ಪನ್ಪೇರ್ ಪಂಡ ಇರು ಶಾಸ್ತ್ರ ಬುಡ್ಪೇರು ಉಂಡತೆ ಅಕ್ಲಿಗೆ ಜೀವನಡ್ ದಾಲ ಆಪುಜ್ ಪಂಡ ಯಾ ಶಾಸ್ತ್ರ ವಿಧಿಂ ಉತ್ಸೃಜ್ಯ 14ನೇ ಅಧ್ಯಾಯದ 23ನೇ ಶ್ಲೋಕಡ್ ಭಗವಂತ ಪನ್ಪೇರು ಇರು ಶಾಸ್ತ್ರನ ತ್ಯಾಗ ಮನ್ಪೇರಿಗೆ ಶಾಸ್ತ್ರನ ಬುಡ್ದು ಬಿಡ್ಪೇರೆ ಪಂಡ ಹೆಚ್ಚಿನ ತುಪ್ಪ ಮಲ್ಲ ಮಲ್ಲ ವ್ಯಾಸ ಸಂಡು ಕುಳ್ಳು ನಕಲ್ಲ ಏತೋ ಯಾ ಮಸ್ತ್ ತೂತಿ ವಿಷಯ ಒಬ್ಸರ್ವ್ ಮಂತ ಪಂಡತ್ತುಲೆ ಅಕ್ಲು ಮಲ್ಲ ಮಲ್ಲ ನೆಟ್ಟು ಕುಲ್ಲುದ ಅಹಂಕಾರಡೆ ಪಾತೇರ್ನೆ ಶಾಸ್ತ್ರಗ ರೆಸ್ಪೆಕ್ಟ್ ಈಜ್ ಅಕ್ಲೆ ಅಕ್ಕಲ್ನೇ ಮನಸ್ಸಿಗೆ ಬತ್ತಲೆಗ ಚೇತ್ ಕ್ಲಾಸ್ ಬೋರ್ಡ್ ಇಂಚಿನ ಮಸ್ತ್ ಕ್ಲಾಸ್ ತಿಕ್ಕೊಂಡು ಯೂಟ್ಯೂಬ್ ರಾಸಿ ಗಟ್ಲೆ ಉಂಡು ಅಂಚಿನ ಅದೇ ಅಂಡ ಜನಕ್ಲು ತುಲೆ ಸಾಮಾನ್ಯ ಜನಕ್ಲು ಐಟೇ ಮೋಸ ಪೋಪೆ ಎತ್ತೋ ಜನ ಮೋಸ ಪೋಪೇರೆ ಅಕ್ಲು ಭಕ್ತಿಡ್ ಬತ್ತಲ ಡಿಸ್ಟರ್ಬ್ ಆಪುನೆ ಸಾಧಿ ತಪ್ಪುಂದಾಯ ಪಲ್ಲೆಗೆ ನುವೇ ಕಾರಣ ನಮ್ಮ ಬ್ಲೈಂಡ್ ಆಯರ ಬಲ್ಲಿ ಅದೇ ಏರೆಗೆ ದೇವೇರ್ನ ವಿಷಯ ಶ್ರದ್ಧೆ ಇಜ್ ಅಕ್ಲು ಬ್ಲೈಂಡ್ ಅದೇ
ಪಂಡ ನಮ್ಮ ತುಲೆ ನಮ್ಮ ಅಧ್ಯಾತ್ಮ ಬತ್ತದಿಲ್ಲ ಹೆಚ್ಚಿನಕ್ಲೆ ಎತ್ತೋ ಜನ ಡಿಸ್ಟರ್ಬ್ ಆಪುನುಂಡು ಪಂಡೊಂದು ದಾದ ಪನ್ಪೇರು ಪಂಡ ಪ್ರಭುಪಾದೆ ಪನ್ಪೇರು ತುಲೆ ಭಗವದ್ಗೀತೆ ಪನ್ಪೇರೆ ಮಾತೆರೆಗ್ಲ ಒಂಜಿ ಶ್ಲೋಕ ತೋಜಾವೆ ಪ್ರಭುಪಾದ್ನ ಭಾವಾರ್ಥ ಉಂಡತೆ ಪಂಡ ಏರಾಯಿನ ಡೀಪ್ ಆದ ನಮ್ಮ ಅರ್ಥ ಮಂತೋನೇರ ಪ್ರಯತ್ನ ಮನ್ಪುಡು ಪ್ರಭುಪಾದ ಪೂರಾ ವಿಷಯನ ನಮಗ್ ಭಾರಿ ಸೋಕುಡು ಪನ್ಪೇರು ಅಂಚದ ಮುಲ್ಪ ಪ್ರಭುಪಾದ್ ನಮಗ್ ಪನ್ಪೇರು ಭಗವದ್ಗೀತೆಡೆ ತುಲೆ 7ನೇ ಅಧ್ಯಾಯದ 3ನೇ ಶ್ಲೋಕಾಡು ಏತೋ ಜನಕ್ಲು ದೇವೇರ್ ನಾಡೆ ಬರ್ಪೆರಾಯ್ ಒರಿಯೇ ನಾನು ಅರ್ಥ ಮಂತೊಂದೇ ಪನ್ಪುನಲ ಕಷ್ಟ ಅಂದ್ ಈ ಭಾವಾರ್ಥದ ಲಾಸ್ಟ್ ಪ್ರಭುಪಾದ್ ಆಕ್ಚುಲಿ ಭಕ್ತಿ ರಸಾಮೃತ ಸಿಂಧುಡು ಬರ್ಪುನ ಶ್ಲೋಕ ಅಂಡ ಒರಿಜಿನಲ್ ಆದಂದು ಬ್ರಹ್ಮಯಾಮಲ ತಂತ್ರ ಅನ್ನು ಒಂಜಿ ಗ್ರಂಥ ಉಂಡು ಬ್ರಹ್ಮಯಾಮಲ ತಂತ್ರ ಅಂದು ತಂತ್ರ ಪೂರ ಉಂಡತೆ ಶಿವ ಪಾರ್ವತಿಗೆ ಪಣ್ಣ ಐತೆ ನಮ್ಮ ಕುಲಾರ್ನವ ತಂತ್ರ ತೂಪ ಸಾತ್ವತ ತಂತ್ರ ತೂಪ ಅಂಚದ ಆ ತಂತ್ರಡ್ ಶಿವಜಿ ಪನ್ಪೇರು ಏರ ಶಾಸ್ತ್ರನ ಬುಡ್ದು ಭಕ್ತಿ ಮನ್ಪೇರು ಪಂಡ ಶಾಸ್ತ್ರಡ್ದಲ್ಲ ಪಂತಜೇರು ಅಕ್ಲೆಗೆ ಮನಸ್ ಬತ್ಲೆಕ ಮನ್ಪೇರ ಅವು ನಿಜವಾಯಿನ ಭಕ್ತಿ ಅತ್ತಿಗೆ ಅದೇ ದಾಸರ್ಲ ಭಜನೆ ಪನ್ಪೇರು ಧರ್ಮವೇ ಜಯವೆಂಬ ದಿವ್ಯ ಮಂತ್ರ ಧರ್ಮ ಜಯ ಮರ್ಮವನ್ನರಿತು ಮಾಡಲು ಬೇಕು ತಂತ್ರ ನಮ್ಮ ಕೆಲಸ ಮನ್ಪೊಡಿಗೆ ಎಂಚ ತಂತ್ರ ಗುಟ್ಟು ತೆರಿಯೋ ನೋಡು ಗುಟ್ಟು ಐಟ್ ನಮಗ್ ತಿಕ್ಕೊಂಡು ಶಾಸ್ತ್ರ ತಿಕ್ಕೊಂಡು ಅಂಚತುಲೆ ಎದ್ ಪೋರ್ಲು ಪನ್ಪೇರು ಪ್ರಭುಪಾದ ಮುಲ್ಪ ಈ ಶ್ಲೋಕ ನಮಗ್ ತೆರಿಪಾವೆರ್ ಪಂಡ ಉಪನಿಷತ್ ಪುರಾಣೋಲು ನಾರದ ಪಂಚರಾತ್ರ ಇದು ಉಪನಿಷತ್ ನಮಗ್ ಗೊತ್ತುಂಡತೆ ಈಶ ಉಪನಿಷತ್ ಬಗ್ಗೆ ನಮ್ಮ ಕಲ್ಪ ಅಂಚೆ ಇತ್ತೆ ಕಥಾ ಉಪನಿಷತ್ ಬಗ್ಗೆ ನಮ್ಮ ತೂಂದುಲ ಯಮರಾಜರು ಏತ್ತು ಪುರ್ಲುಡು ಒಂಜೊಂಜಿ ವಿಷಯ ಕಲ್ಪವ್ರೆ ಅಥವಾ ಒಂಜೊಂಜಿ ಶ್ಲೋಕ ನಮ್ಮ ಕಲ್ಪ ರಹಸ್ಯವಾಯಿನ ವಿಷಯನ ಯಮರಾಜರು ತೆರಿಪಾವೆ ಅಂಚೆನೆ ಈ ಪಂಚರಾತ್ರ ವಿಧಿನೂ ಉಂಟು ಭಾಗವತ ವಿಧಿ ಉಂಡು ಪಂಚರಾತ್ರ ವಿಧಿ ಉಂಡು ಪಂಚರಾತ್ರ ವಿಧಿ ಇಟ್ಟು ಪಂಡ ಪೂಜೆದ ಪದ್ಧತಿ ಪನ್ಪುನೆ ಪಂಚರಾತ್ರ ಇತ್ತೆ ತುಲೆ ಒಂಜೊಂಜಿ ಸಂಪ್ರದಾಯಡ್ ಬೇತೆ ಬೇತೆ ಪಂಚರಾತ್ರ ವಿಧಿ ಉಂಡು ಇತ್ತೆ ತಿರುಪತಿಡ್ ಶ್ರೀರಂಗಮುಡು ಶ್ರೀ ಪಂಚರಾತ್ರ ಉಂಡು ಅಂಚ ನಮ್ಮ ಸಂಪ್ರದಾಯಡ್ ಬ್ರಹ್ಮ ಮಧ್ವ ಗೋಡೆಯ ಸಂಪ್ರದಾಯಡ್ ನಾರದ ಪಂಚರಾತ್ರ ಪಂಡ ನಾರದೇರ್ ಪನ್ನ ಇಂಚ ದೇವರ್ನ ಪೂಜೆ ಮನ್ಪೋಡು ಅಂಚ ನಾರದ ಪಂಚರಾತ್ರದಂಚಿನ ಈ ವೈದಿಕ ಸಾಹಿತ್ಯನ್ ಅಲಕ್ಷ್ಯ ಮನ್ಪುನ ಅದೇ ಇದು ಇಂದು ಮಾತ ಬೊಡ್ಚಿ ಶಾಸ್ತ್ರ ಬೊಡ್ಚಿ ಎಂಕ್ಲೆಗ್ ಮನಸ್ಸು ಬತ್ಲೆಕ್ ಮನ್ಪ ಅವು ಭಕ್ತಿ ಅತ್ತಿಗೆ ಅವು ಗೌಜಿ ಗಮ್ಮತ್ತಿಗೆ ತುಲೆ ಅವು ಭಕ್ತಿ ಆಪುಜಿ ನಮಕ್ ತುಯ್ಯರೆ ಮೆಕ್ಲು ಭಯಂಕರ ಎಂಚಿನ ಜನೇ ಅದೇ ಜನಕ್ಲೇನ್ ತೂದೇನ್ ವಾ ಜನ ಅದೇ ಜನ ಮಾತ್ರ ಜನ ಮರ್ಲೆ ಜಾತ್ರೆ ಮರ್ಲ ಅದು ಬಿಡ್ಪು ನಾವು ಅಂಚೆ ತುಲೆ ಎಂದು ಕೃಷ್ಣನೇ ಪನ್ಪೇರು ಇದನ್ ದಾಯಪಣ್ಣೆ ಪಂಡ ತುಲೆ ಇರ ನಮ್ಮ ಶಾಸ್ತ್ರನ ತ್ಯಾಗ ಮಂತಂಡ ನಮಗ್ ದಾಲ ಪ್ರಯೋಜನ ಆಪುಜಿ ಶಾಸ್ತ್ರ ಮಸ್ತ್ ಇಂಪಾರ್ಟೆಂಟ್ ಶಾಸ್ತ್ರದೇ ನಮಗ್ ಪ್ರತಿಯೊಂದು ವಿಷಯ ಎಲ್ಲ ಗೊತ್ತಾಪನ್ ದಾಯಪಂಡ ಶಾಸ್ತ್ರ ಪಂಡ ದೇವೇರ್ನ ವಾಣಿ ಇಂಚ ನಮ್ಮ ಹಾಸ್ಪಿಟಲ್ ಪೋಪ ಡಾಕ್ಟರ್ ನಾಡೆ ಅದೇ ಡಾಕ್ಟರ್ ಕೋರ್ನ ಚೀಟ್ ಐನ್ ಯಾನು ತೂಪುಜಿ ಐನ್ ಯಾ ನಂಬುನ್ನೆ ಜವ ಇಂಕ ಬೊಡ್ಚಿ ದಾದ ಮಂತ್ ಪ್ರಯೋಜನ ಉಂಡೆ ಹಾಸ್ಪಿಟಲ್ ಪೋದು ಆಯ ಪ್ರಯೋಜನ ಉಂಡೆ ದಾಲ ಪ್ರಯೋಜನ ಆಪುಜಿ ಅಂಚದ ಹಾಸ್ಪಿಟಲ್ ಪೋಣ ಡಾಕ್ಟರ್ನ ತಿಕ್ಕಿಂಡ ಆರ್ಕೋರ್ನ ಪ್ರಿಸ್ಕ್ರಿಪ್ಷನ್ ಅವು ಏತ್ ಇಂಪಾರ್ಟೆಂಟಾ ಐನ್ ಮಂತ್ನ ಮಾತ್ರನೇ ಐಕ್ ಅನುಸಾರವಾದ ನಮ್ಮ ಮರ್ದದ ಎತ್ತ ನಮ್ಮ ಸೀಕು ಗುಣ ಆಪುಜಿ ಇಜಿನ ಆಪುಜಿ ಅದೇ ಬೇತೆ ಎಂಚಿನ ಮನ್ಪಾಡ್ ದಾಲ ಪ್ರಯೋಜನ ಆಪುಜಿ ಅಂಚಿನೆ ಭಗವಂತ ಗೀತಡು ಸ್ಪಷ್ಟವಾದ ಪನ್ಪೇರು ಈ ಪಾತೆರ ಅಂಚದ ಅವಲ ಗುರುನಾಡೆ ಪೋನಾಗಲ ಭಗವಂತ ಪನ್ಪೇರು ತತ್ವದರ್ಶಿನಃ ಈರು ತತ್ವದ ದರ್ಶನ ಮಂದಿರಿಗೆ ರಿಯಲೈಸ್ ಮಂದಿರಿಗೆ ದೇವೇರ್ನ ಅನುಭವನ ಅಂಚಿನಕಲ್ನಾಡೆ ನಮ್ಮ ಪೋಡಿಗೆ ತಿಕ್ಕಲ್ನ ಆಡೆ ಪೋಪುನ ಎತ್ತಿಗೆ ಅದೇ ಅಂಚದ ಮುಲ್ಪ ಭಗವಂತ ಭಾರಿ ಸ್ಪಷ್ಟ ಒತ್ತು ಕೊಡ್ದು ಪನ್ಪೇರು ಏರು ಶಾಸ್ತ್ರ ವಿಧಿಕ್ಲೇನು ಬುಡ್ದು ಶಾಸ್ತ್ರಗೆ ಜಾಸ್ತಿ ಇಂಪಾರ್ಟೆನ್ಸ್ ಕೊರ್ಪುಜಾರೆ ಅಂಚಿನಕಲ ಪಾತ್ರೆ ನಮ್ಮ ದುವೆ ದಿಯರ ಬಲ್ಲಿ ಅದೇ ಹಕ್ಲೆ ಎಂಚ ಬಾಕಿದಕ್ಲೆಗೆ ನಂಬಿಕೆ ಪುಟ್ಟಿಸವನ ಅಂಕ ಹಕ್ಲೆಗೆ ನಂಬಿಕೆ ಇಜ್ಜದೆ ಅಕ್ಲೆ ಎಂತ ರೀತಿಜಾರು ಬಾಕಿದಕ್ಲೆಗೆ ಎಂಚ ನಂಬಿಕೆ ಪುಟ್ಟವನ ಅಕ್ಲೆ ಸಾಧ್ಯನೇ ಇಜ್ಜಿ ಇಂಚಿನಕಲ ಪಿರವಪಂಡು ನಮ್ಮ ಗುಂಡಿಗೆ ಕಲಿಯುಗಡ್ ಜಬರ್ದಸ್ತ್ ಅವನು ನಂಚ ಏತೋ ನಮ್ಮ ತುಪ್ಪ ನೆಕ್ ಬತ್ತಲ್ಲ ತುಳು ಏತು ಜನ ವಿಚಲಿತ ಆಪೇರು ಏತು ಜನ ಡಿಸ್ಟರ್ಬ್ ಆಪೇರು ಆ ಮಸ್ತ್ ತೂತಿ ವಿಷಯ ಅದೇ ಮಲ್ಲ ಏತೋ ಪನ್ಪೇರು 8 ವರ್ಷ ಅಂಡ್ ಎಂಕ್ಲಿ 8 ವರ್ಷ ಅಂಡ್ ಬದಲಾವಣೆ ಚೂರ್ಲ ಇಚ್ಚಿ ಅಂಚದ ಬೊಕ್ಕ ಹಕ್ಲೆಗ್ ಮನಸ್ಸು ಬತ್ಲೆಕ್ ಅನ್ಪನೆ ಹಕ್ಲು
ಶಾಸ್ತ್ರ ಫಾಲೋ ಮನ್ಪಾಯರು ಅದೇ ಆಗ ಪರಿಪೂರ್ಣತೆಲೆ ಇಜ್ಜಿಗೆ ಭಗವಂತ ಸ್ಪಷ್ಟವಾದ ಪನ್ಪೇರು ನಸ ಸಿದ್ಧಿಂ ಅವಾಪ್ನೋತಿ ಸಿದ್ಧಿ ಪಂಡ ಪರಿಪೂರ್ಣತೆ ತಿಕ್ಕುಜಿಗೆ ನ ಸುಖಂ ಜೀವನ ಸುಖಲ ತಿಕ್ಕುಜಿಗೆ ಸ್ಪಷ್ಟ ತುಲೆ ಭಗವದ್ಗೀತಾ ಸ್ಪಷ್ಟ ಬಂತು ನ ಪರಮಂ ಗತಿಂ ಆಯ್ ದೇವೇರ್ನ ಅಡೆಲ್ಲ ಪೋಪುಜೆ ಏರು ಶಾಸ್ತ್ರಕ್ಕೆ ರೆಸ್ಪೆಕ್ಟ್ ಕೊರ್ಪುಜೇರು ಅಂಚೆ ತುಲೆ ಏತು ಶಾಸ್ತ್ರ ಪನ್ಪುಣ್ ಪಂಡ ಇದನ್ ಭಗವಂತ ಪನ್ಪೇರು ಸ್ಕಂದ ಪುರಾಣಡು ಮಾರ್ಗಶೀರ್ಷ ಮಹಾತ್ಮೇಡು ಒಂಜಿ ಅಧ್ಯಯನ ಉಂಡು ಬ್ರಹ್ಮಾಜಿಗೆ ಪುರಾ ವಿವರವಾದ ಕೊರೊಂದು ಪೋಪೇರು ವಿವರಣೆ ಕೊರೊಂದು ಮಸ್ತ್ ಡೀಟೇಲ್ ಬಾರಿ ಪೊರ್ಲುದ ಸಂಭಾಷಣೆ ಪಂಡು ಏತೈತೆ ರಹಸ್ಯವಾಯಿನ ವಿಷಯ ಶಾಸ್ತ್ರ ಉಂಡು ತುಲೆ ನಮ್ಮ ಕಲ್ಪುಜ ಕೇನುಜ ಅದೇ ಅಂಚ ನಮಗ್ ಗೊತ್ತಿಜ್ಜಿ ನಮ್ಮ ಇದನ್ ಮತ್ತಿರಿನ್ ನಮಗ್ ಗೊತ್ತಾವ ಅಂಚದ ಅಂಚಿನಕ್ಲೆಗೆ ಸುಖ ತಿಕ್ಕುಜಿ ದೇವೇರ್ನ ಆಡೆಲ್ಲ ಪೋಪುಜೇರಕ್ ಮಾತೆಲ್ಲ ಪೋಪುಜೇರ್ ಇದೇ ಕೆಲವರು ಬ್ಲೈಂಡ್ ಮೊರನೆ ಒಂಜಿ ಶ್ಲೋಕ ತುಯ್ಯ ಮಾತೆಲ್ಲ ಪಂಡಿದಿತ್ತೆ ಅಧ್ಯಾತ್ಮಡ್ಲ ಯಮರಾಜರು ಬಾರಿ ಪೊಲುದ ವಿಷಯ ಪನ್ಪೇರು ಕಥಾ ಉಪನಿಷತ್ ನೋಡಿ ಇತ್ತು ಜಟಿಲ ಉಂಡು ಆಡ ಇಟ್ಟು ಬಾರಿ ರಹಸ್ಯವಾಯಿನ ವಿಷಯ ದೆಂಗದು ಕುಲ್ದು ಏನು ಅರ್ಥವಂತಲ್ಲ ಆತ ಈಸಿ ಅದೇ ಒಂಜೊಂಜಿ ಶ್ಲೋಕ ಗೊತ್ತಾಪ ನಮಗ್ ಅದೇ ತೂನಾಗ ಏತು ಭಂಗ ಉಂಡು ಅಂಚದ ಅವು ಪೂರಾ ರಹಸ್ಯ ನಮಗ್ ತೆರಿಪ ಉಂಡು ಉಪನಿಷತ್ತು ಎಂಚ ಪಂಡ ಅವು ಕತೆಲ ಉಂಡೈಟ್ ತತ್ವಲ ಉಂಡು ರಡ್ಲ ದೆಂಗದು ಕುಲ್ಲುದು ಪಂಡ ಉಪನಿಷತ್ತು ಗೊತ್ತುಂಡು ಐಕೋಸ್ಕರ ಮುಲ್ಪ ಪನ್ಪನೆ ಭಗವಂತ ಶಾಸ್ತ್ರ ಏತ್ ಇಂಪಾರ್ಟೆಂಟ್ ಅಕ್ಲೆ ಪರಮಗತಿ ಪೋಪುಜಾರು ಅದೇ ಅಂಚದ ದೇವರನಾಡೆ ಪೋಂಡ ನಮಗೊಂದು ಬೋಡು ತೆರಿಯೋನು ನಮ್ಮ ಗೊತ್ತು ಪೂಜಿ ಆಂಡ ಏರ್ ಗೊತ್ತಿ ತುಲೆ ಐಕೋಸ್ಕರ ಕೃಷ್ಣ ಭಗವದ್ಗೀತದ 13ನೇ ಅಧ್ಯಾಯ ಒಂಜಿ ಪಾತ್ರ ಪನ್ಪೇರು ಇತ್ತ ಪನ್ಪೇರಿ ಎಂಕ್ಲೆಗ್ ಶಾಸ್ತ್ರ ಗೊತ್ತಿಜ್ಜಿ ಅದೇ ಏರ್ಲ ಪನ್ವೇರು ಅಂಚದ ಅಂಚಿನಕ್ಲೆ ಕೃಷ್ಣ ಗೀತದ ದಾದ ಪನ್ಪೇರ್ ತುಲೆ 26ನೇ ಶ್ಲೋಕ ತುಲೆ ಮುಲ್ಪ ಪನ್ಪೇರು ಭಗವಂತ 14ನೇ ಅಧ್ಯಾಯ ಎಂದು ಜ್ಞಾನ ಯೋಗದ ಸೆಕ್ಷನ್ ಪಂಡ ಮೈನ್ ಜ್ಞಾನಗ ಮಹತ್ವ ಭಗವಂತ ಕೊರ್ಪೆನಟ್ಟು ಅಂಚದ ಕೆಲವೇರ ಧ್ಯಾನ ಹಿಡ್ದು ಕೆಲವೇರ ಜ್ಞಾನ ಹಿಡ್ದು ಕೆಲವೇರ ನಿಷ್ಕಾಮ ಕರ್ಮ ಹಿಡ್ದು ಉಲ ಉಪ್ಪನ ಪರಮಾತ್ಮನ ತುಯರೆ ಪ್ರಯತ್ನ ಮನ್ಪೇರು ರಿಯಲೈಸ್ ಮಂತೋನ್ ಬೇರು ಭಗವಂತ ಪನ್ಪೇರು ನನಲ ಕೆಲವೇರು ಉಳ್ಳೇರಿಗೆ ಅಕ್ಲಿಗೆ ಜಾಸ್ತಿ ಆಧ್ಯಾತ್ಮಿಕ ಜ್ಞಾನ ಇಪ್ಪುಜಿ ಅಕ್ಲಿಗೆ ಅವು ಮತ ಈ ಧ್ಯಾನ ಮನ್ಪುನ ಅಕ್ಲಿಗೆ ಗೊತ್ತಿಜಿ ಇಂಚ ಧ್ಯಾನ ಮನ್ಪುಡು ಜ್ಞಾನ ಪಣ ಶಾಸ್ತ್ರದ ಕಡೆ ಮುದಲ್ ಗೊತ್ತಿಜಿ ಅಕ್ಲಿಗೆ ಶಾಸ್ತ್ರ ಪಣ ಇಂಚಿನ ತಾಲ ಗೊತ್ತಿಜಿ ಪಟ್ಟಣ ಮನ್ಪುಲ್ನ ಅವು ಒಂದು ಇಂಚೆನೆ ಅಕಲ್ ಪಂಡೇರು ಅವು ಎಡ್ಡೆಗೆ ಮೆಕಲ್ ಪಂಡೇರ್ ಒಂದು ಎಡ್ಡೆಗೆ ಅಂಚ ಮನ್ಪೇರು ಪೂರ ಓದುವೇರು ಪೂರ ಮನ್ಪೇರು ಪಂಡ ಐತ ಕಡೆ ಕೊಡಿ ಅಕ್ಲಿಗೆ ದಾಲ ಗೊತ್ತಿಜಿ ಅಕ್ಲಿಗೆ ಹೆಚ್ಚ ಆಧ್ಯಾತ್ಮಿಕ ಜ್ಞಾನ ಇಪ್ಪುಜಿ ಆಂಡ ಭಗವಂತ ಪನ್ಪೇರು ಪರಮ ಪುರುಷನ ವಿಷಯನ್ ಬಾಕಿದಕ್ಕಳ ಕೇಂದು ಏರು ತೆರಿನ ಅಕ್ಲು ಉಳ್ಳೇರು ಅಕ್ಕಳ ಕೇಂದು ಪೂಜೆ ಮನ್ಪೇರು ಅದೇ ಇದನ್ನ ಮಾತಾಡ್ಲ ಪನ್ಪ ಇಂಚ ಇಲ್ಲಡ್ಲ ನಿಕ್ಲು ದೇವರನ ಆರಾಧನೆ ಮನ್ಪೋಲಿಯತೆ ಫೊಟ್ಟಕ್ಕೆ ಆರಾಧನೆ ಮನ್ಪ ನಮ್ಮ ಶ್ರದ್ಧಾ ಭಕ್ತಿ ಮನ್ಪಡದೆ ಅಂಚದ ಇಂಚ ಒಂಜಿ ದೇವರಿಗೆ ಪೂ ಅರ್ಪಣೆ ಮನ್ಪಡದೆ ಪೂನು ಶುದ್ಧ ಮನ್ಪೊಡ ಮತ್ತೆ ಕಲ್ತಿತ್ತ ವೇದಡ್ ಮಂತ್ರ ಬರ್ಪುಂಡು ಓಂ ಪುಷ್ಪೆ ಪುಷ್ಪೆ ಮಹಾಪುಷ್ಪೆ ಸುಪುಷ್ಪೆ ಪುಷ್ಪ ಸಂಭವೆ ಪುಷ್ಪ ಚೈವ ಕೀರ್ಣೆ ಚಂಪಟ್ ಸ್ವಾಹ ಅದೇ ಪೂನ ಎಂಚ ಪ್ಯೂರಿಫೈ ಮಂತ ದೇವರಿಗೆ ದೀಪ ನಂಚತ್ತುಲೆ ಮಹಾಭಾರತಡು ಒಂಜಿ ಜಾಗೆಡು ಯುಧಿಷ್ಠಿರಾಗು ವೇದ ವ್ಯಾಸರ್ ಪನ್ಪೇರು ಪಾಪಿನಕಲು ಕೊರ್ನ ಪೂರ್ಣ ದೇವರ ಸ್ವೀಕಾರ ಮನ್ಪುಜ ದೇವರಿಗೆ ಒಳ್ಳೆ ಬರ್ತಿ ಅದೇ ಅಂಚದೊಂದು ಈ ಶಾಸ್ತ್ರದ ಇತ್ತು ಪ್ಯೂರಿಫಿಕೇಟರಿ ಪ್ರೋಸೆಸ್ ದಾಯ ಪನ್ಪೇರು ನಮ್ಮ ಶುದ್ಧ ಮಂತೋನೆ ಅದೇ ನಮ್ಮ ತೆರಿಯೋಡು ಗೊತ್ತಿಜ್ಜಿ ಪಂಡ ಮಾತೆಲ್ಲ ಪುಟ್ಟುನ ಅಜ್ಞಾನ ನಮಕ್ ಏರೆಗ್ಲ ಗೊತ್ತಿಜ್ಜಿ ಅದೇ ನಮ್ ಪುಟ್ಟುನಾಗಲೇ ಪೂರ ತೆರಿದ್ ಬತ್ತನಕ್ಲಿ ಏರ್ಲ ಇಜ್ಜಿ ಮುಲ್ಪ ಅದೇ ನಮಕ್ ದಾಲ ಗೊತ್ತು ಜಾಂಡ ನಮ್ಮ ಕಲ್ಪೋಡು ತೆರಿಯೋಡು ಅಂಚದ ಸರಿಯಾನ ಸಾದಿಡ್ ನಮ್ಮ ದುಂಬು ಪೋಡು ಅಂಚದ ಭಗವಂತ ಮುಲ್ಪ ಸ್ಪಷ್ಟ ಪನ್ಪೇರು ಭಗವದ್ಗೀತೆ ಆಂಡಲ ಪರಮ ಪುರುಷನ ವಿಷಯಕ್ಕೆ ಅಂದಿತ್ತು ಇಂಚ ಕ್ಲಾಸ್ ಬತ್ತ ನಮಗ್ ಗೊತ್ತಾಪುಣತೆ ನಮ್ಮ ಕಲ್ಪರೆ ಆಪುಣ್ ಹಿತ್ತದೆ ಭಕ್ತರ್ನ ಸಂಗಡ ಅಂತೂ ಬೇಗ ನಮ್ಮ ಪ್ರೋಗ್ರೆಸ್ ಆಪುಣ್ ಅಂಡ ಆಪುಣ್ಯ ಇಜ್ಜಿ ನಮಗದೆ ಈತ ಅನುಭವ ಆದುಪ್ಪದೆ ಮಾತೆರೆಗ್ಲ ಮುರಣಿ ಮಾತೆರ್ಲ ಟೆಂಪಲ್ ಇದೆ ಕೆಲವು ಭಕ್ತರು ಉಳ್ಳರತೆ ಭಕ್ತರ್ನ ಸಂಗಡ ಇತ್ತು ಖುಷಿ ಆಪುಣ್ ನಮಗದೆ ಆನಂದನೆ ಅವೇ ಬೇತೆ ಅವು ಐಕೆ ಶಾಸ್ತ್ರ ಪನ್ಪೇರು ಅಂಜ ಸಾಧು ಸಂಘ ಲವ ಮಾತ್ರ ಸಾಧು ಸಂಘ ಸರ್ವ ಸಿದ್ಧಿ ಹೋಯೇ ಚೂರ್ಲ ಸಾಧುನ ಸಂಘ ಅವು ಜೀವನ ಸಿದ್ಧಿ ಅಂಚದ ಮಹಾಭಾರತಡ್ಲ ಪನ್ಪೇರು
ಏರ್ನ ಸಂಘ ವ್ಯರ್ಥ ಆಪುಜಿ ಪಂಡ ಸಾಧುನಕಲಾಗೆ ಜೀವನಡ ಅವು ಫಲ ಕೊರದೆ ಕೊರ್ಪುನಿ ಚೂರ ಆಂಡ್ಲ ಎಡ್ಡೆ ಭಕ್ತರ್ ನಮಕ್ ಸಂಘ ಆಂಡ ನಮ್ಮ ಜೀವನಡು ಉದ್ಧಾರ ಅಪ್ಪ ಅವೇ ಇಂಚ ಸಾಧು ಸಂಘದ ವಿಷಯ ಪಂತೇರು ಚೈತನ್ಯ ಚರಿತಾಮೃತಲ ಪನ್ಪುಂಡು ಅಂಡಲ ನಮ್ಮ ಭಕ್ತೆಡಕ್ಕೇಂದು ದೇವರೇನು ಪೂಜೆ ಮನ್ಪರೆ ನಮ್ಮ ಪ್ರಯತ್ನ ಮನ್ಪುಡು ಅವೇ ಇಲ್ಲಾಡ್ಲ ಅದೇ ದೇವೇರು ನಮ್ಮ ನಮ್ಮಡ ನಮ್ಮ ವಸ್ತುಲೇನು ತೂಪುಜೇರು ಅದೇ ದೇವರಿಗೆ ನಮ್ಮ ಗಾಡಿ ಬೊರ್ಚಿ ಅದೇ ಬೊಕ್ಕ ಓವೇ ಭೌತಿಕ ವಸ್ತು ಮಲ್ಲ ಇಲ್ಲು ದೇವರಿಗೆ ಓಲೊಂದು ಇಚ್ಚಿ ಅದೇ ದೇವರು ನಮ್ಮ ಇಂಚ ಭಕ್ತಿ ಮನ್ಪ ನಮ್ಮ ಭಾವ ಇಂಚ ಉಂಡ ಈಗ ಕೃಷ್ಣಗ ಭಾವಾಗ್ರಹ ಜನಾರ್ದನನ್ ಪನ್ಪ ಅದೇ ಭಾವ ನಮ್ಮ ಶುದ್ಧಿ ಬೋದು ಅದೇ ಅಂಚದ ನಮ್ಮ ಅಂಚ ಶುದ್ಧವಾಯಿನ ನೆಟ್ಟು ಅದೇ ದೇವರೇ ನಾನು ಶುದ್ಧ ಮನ್ಪ್ಲೆ ಅಂಚೆನ್ ಪಂಡ ನಮ್ಮ ಈತ ವಿದ್ಯೆ ಎಲ್ಲ ಉಂಡತೆ ಒಂಜಿ ವ್ಯಕ್ತಿ ವಿದ್ಯೆ ಕಲ್ತದ್ ಲಾಯಗ ಫಲ ಬರ್ಪುಜಿ ಓ ಇಜ್ಜಿಂಡ ಫಲ ಬರ್ಪುಜಿ ಪನ್ಲೆಗೆ ಕ್ಲಾಸ್ ಪಂತ ಮಸ್ತ್ ಸರಿ ಅದಕ್ಕೋಸ್ಕರ ಹೆಂಗೆ ಕ್ವಶನ್ ಕೇಳಿ ಆಯ್ ಮಸ್ತ್ ತೆರಿದೆ ಆಯ್ಗ ಓವು ಇಜ್ಜಿನ ಫಲ ಬರ್ಪುಜಿ ವಿನಯ ಅವೇ ಜಯರಾಜ್ ಪ್ರಪಂಡ್ ಅಂಚದ ಶುಭಾಷಿತ ಒಂಜಿ ಪನ್ಪುಂಡು ವಿದ್ಯಾ ವಿನಯೇನ ಶೋಭತೆ ಎತ್ತು ವಿದ್ಯೆ ಉಪ್ಪಡ ಎತ್ತು ತೆರಿದುಪ್ಪಾಡು ಎತ್ತು ಮಲ್ಲಂದು ಅದು ಉಪ್ಪಡ ಆಡ ವಿನಯ ಇಜ್ಜಿ ಆಗ ಫಲ ಕೊರ್ಪುಜಿ ಆಯನ ಜ್ಞಾನ ಆಯನೆ ಆಗ ಫಲ ಕೊರ್ಪುಜಿ ಅವೇ ಇನ್ನು ಪೂರ ಶಾಸ್ತ್ರ ಸ್ಪಷ್ಟವಾದ ಬತ್ತನ ಪಾತ್ರ ಏತು ಇದೆ ದೇವರ ಪಂಡ ಉಂಡತೆ ಒಂಜಿ ಹಿಪೋಕ್ರಸಿ ಬೊಕ್ಕೊಂಜಿ ಪ್ರೈಡ್ ಐನ್ ದೇವರ ಟಾಲರೇಟೆ ಮನ್ಪುಜರು ಒಂಜಿ ಏರ ಅಹಂಕಾರ ಬೊಕ್ಕೊಂಜಿ ಉಳೈ ಒಂಜಿ ಪಿದೈ ಒಂಜಿ ಮನ್ಪರು ಇಂಚಿನ ಅಕ್ಲು ದೇವರಿಗೆ ಆಪಲ ಇಷ್ಟ ಆಪಿಜರು ಅಕ್ಲನ ವಿಷಯ ದೇವರಿಗೆ ಈತಿ ಅಕ್ಲ ಎಂಚಿನ ಪೊಸಿಷನ್ ಒಪ್ಪಾಡು ಅವೇ ವಿನಯ ಅದೇ ವಿನಯ ಬರ್ಪುನ್ಲ ಎಂಚ ನಿಜವಾಯಿನ ವಿದ್ಯೆ ಹೇಳ್ತು ಅಂಚದು ವಿನಯ ನಮಕ್ ಎಂಚ ಬರೋ ನಮ್ಮ ನಿಜವಾಯಿನ ಒಂಜಿ ಸಂಪ್ರದಾಯಡ್ ಬತ್ತದತೆ ಅಂಚದು ಗುರು ಪರಂಪರೆ ಶಾಸ್ತ್ರದ ಮೂಲಕ ವಿಚಾರನ ಅರ್ಥ ಮಂತುನೇರ ಪ್ರಯತ್ನ ಮನ್ ಪಾಪಾಗ ನಮ್ಮಡ ವಿನಯ ಬರ್ಪುನ್ ಅಪ್ಪ ಗೊತ್ತಾಪ ನಮಕ್ ಸತ್ಯ ಪಂಡ ಬೊಕ್ಕ ನಮಗ ಡೌಟೇ ಉಪ್ಪುಜಿತೆ ಕೃಷ್ಣಲ ತುಲೆ ಸುಮಾರು ವಿಷಯ ಉಂಡು ಪನೇರ ಪೋಂಡ ಅದೇ ಭಗವಂತ ಪನ್ಪೇರು ಪಂಡಿ ತಿಕ್ಕನ ಗುರುನಾಡೆ ಪೋಣ ನಿಕ್ ಜ್ಞಾನ ಬರ್ಪೂಜಿನ್ ಪನ್ಪೇರು ತುಲೆ ಉಪನಿಷತ್ತು ಪೂರ ಭಾರಿ ರಹಸ್ಯವಾಯಿನ ವಿಷಯ ಬರ್ಪುಂಡು ಅಂಚತ್ತುಲೆ ಭಗವಂತ ಪನ್ಪೇರೆ ಗುರುನಾಡೆ ಪೋದು ಸತ್ಯನ ತೆರಿಯೋನೇರೆ ಪ್ರಯತ್ನ ಮನ್ಪುಲಾನ್ 13ನೇ ಅಧ್ಯಾಯಲ ಪನ್ಪೇರು ಆಚಾರ್ಯ ಉಪಾಸನಂ ಗುರುನ ಕೈ ನಿಜವಾಯಿನ ಗುರುನ ಕೈತಡೆ ಪೋಡು ಪನ್ಪೇರು ಪ್ರಪದ್ಲ ಪನ್ಪೇರು ಅನ್ನ ಲೆಕ್ಚರ್ಡ್ ಬೊಕ್ಕ ನಮ್ರ ಆದ ಅರೆಗ್ ಪ್ರಶ್ನೆ ಮನ್ಪುಲ ಅರ್ನ ಸೇವೆ ಮನ್ಪುಲ ಆತ್ಮ ಸಾಕ್ಷಾತ್ಕಾರ ಪಡೆಯಿನಕ್ಲು ವ್ಯಕ್ತಿನಕ್ಲು ಸತ್ಯನ್ ತೂತೇರು ತತ್ವದರ್ಶಿನ್ ಮುಲ್ಪ ಪನ್ಪೇರು ಪಣ ದೇವರೇನ ಸಾಕ್ಷಾತ್ಕಾರ ಮಂತನಾಗ ಅಂಚಿನಾಕಲ್ ದಾದ ಮನ್ಪೇರು ನಿಕ್ ಜ್ಞಾನೋಪದೇಶ ಮನ್ಪೇರು ನಿಕ್ ಜ್ಞಾನ ಕೊರ್ಪೇರು ಈ ಜ್ಞಾನ ಗೆತ್ತೊಂಡ ನಿಕ್ ದಾದಾಪುಂಡು ಜೀವನಡ್ ಗೊಂದಲ ದೂರ ಆಪುಂಡು ಪನ್ಪೇರು ಯಜ್ಞಾತ್ವ ಪುನರ್ಮೋಹಂ ಮೇವಂ ಯಾಸ್ಯಸಿ ಪಾಂಡವ ಪಂಡ ನಮ್ಮ ಏಡಲ ತೆರಿಂಡ ಕಲ್ತಂಡ ನಮಗ್ ದಾಲ ಪ್ರಯೋಜನ ಆಪುಜಿ ಈ ಕಥಾ ಉಪನಿಷತ್ತಲ್ಲೂ ಯಮರಾಜರ್ ಪನ್ಪೇರು ಈ ಜ್ಞಾನ ಅಂಚಿನಕಡ ನಮಗ್ ಬರ್ಪುನತ್ತು ಅದೇ ಏಡಲಕ್ಕೇಂದು ನಮ್ಮ ವಿದ್ಯೆ ಪ್ರಾಪ್ತಿ ಮಂತರ ಅಪ್ಪುಜಿ ಸ್ಪಷ್ಟವಾದ ಪನ್ಪೇರು ತುಲೆ ಮತ್ತ ನಮ್ ಫೋಕಸ್ ಮಂತ ಅರ್ಥ ಮಂತನೆ ಭಗವದ್ಗೀತಾ ಆತು ಸುಲಭ ಇಜ್ಜಂ ಪಂಡತೆ ನಮ್ ಪ್ರತಿ ಕ್ಲಾಸ್ ಇಡ್ಲ ಪನ್ಪ ಭಗವದ್ಗೀತಾ ಸ್ಟೋರಿ ಫಾರ್ಮ್ ಅತ್ಯಂತ ಹೆವಿ ತತ್ವ ಅದೇ ಮಲ್ಲ ತತ್ವಜ್ಞಾನ ಪಣ ವೇದವ್ಯಾಸರ್ಲ ನೀವು ಪ್ರಪದ್ಲ ಪನ್ಪೇರು ಇದೇನು ಮಹಾಭಾರತದ ಇಡೆಟ್ ಇದು ಕೊರಿಯರು ಅದೇ ಇತೆ ಕೈಪೆದ ಮೀಟ ಇತೆ ಬಾಲೆಗ್ ಚಿನ್ನದ ಮಾತ್ರೆ ಕೊರ್ನಾಗ ಅದೇ ಫಸ್ಟ್ ದಾದ ಕೊರ್ಪೇರು ಬಾಲೆಗೆ ಚಿನ್ನದ ಮಾತ್ರೆ ಕೊರ್ನಾಗ ಕೊರ್ಪೇರು ಹಣಿ ಅದೇ ಅಂಚೆನೆ ಐಕೋಸ್ಕರ ಪಂಡ ಈ ಭಗವದ್ಗೀತೆ ಉಂಡತೆ ಅವು ಹೆವಿ ತತ್ವ ಐಕೋಸ್ಕರ ಇದೇನು ಮಹಾಭಾರತ ಇದೆ ಮಹಾಭಾರತ ಎಂಚಿನ ಪಂಡ ಇತಿಹಾಸ ಸ್ಟೋರಿ ಫಾರ್ಮ್ ಉಂಡು ಅವು ಸುಲಭ ಉಂಡು ಅರ್ಥ ಮಂತೋನೇನು ಅಣ್ಣ ಐತ ಒಟ್ಟಿಗೆಲ್ಲ ಈ ತತ್ವಜ್ಞಾನ ಗೊತ್ತಾವಡು ಅಂಚೆ ಕೊಡ್ತಾನೆ ಅಂಚ ತುಲೆ ಸಾಕ್ಷಾತ್ಕಾರ ಪಡೆಯಿನ ಆತ್ಮರ್ದ ನಿಜವಾಯಿನ ಜ್ಞಾನನು ಈ ಪಡೆಂಡ ಈ ಮೋಹಗ ಯಾಪಲ ತಿಕ್ಕುಜ
ನ ಪುನರ್ಮೋಹಂ ಮೋಹ ಬರ್ಪುಜಿ ನಮಕ್ ಪಂಡ ಡೌಟ್ ಉಪ್ಪುಜಿ ಅವು ದಾಯಂಚ ಅಂದು ದಾಯಂಚ ಓ ಹಿಂಗ್ ಕರೆಕ್ಟ್ ಅಂದು ಏನ್ ಪೋಪುನ ಕರೆಕ್ಟ್ ಸಾದಿಂದ ಅವು ನಮಗ್ ಗೊತ್ತಾಪುಂಡು ಅವೇ ಅಂಚದ ನಮ್ಮ ಏಡಲ ಇಂಚಿನಲ್ಲ ಕೇನುನೆತ್ ಇದನ್ ಪೂರ ಶಾಸ್ತ್ರ ಬರ್ಪು ನಮ್ಮ ಉಪನಿಷತ್ ಮಾತ್ರ ತೋಣ ಉಂಡದೆ ಭಾರಿ ಸ್ಪಷ್ಟ ನಮಗ್ ಗೊತ್ತಾಪುಂಡು ಆತ ರಹಸ್ಯವಾದ ವಿಷಯನ ಈ ಉಪನಿಷತ್ ಐಕೆ ಪನ್ಪೇರ್ ಪ್ರಭುಪಾದ್ ಆ ಶ್ಲೋಕ ಪನ್ಪೇರತೆ ಭಗವದ್ಗೀತದ 7ನೇ ಅಧ್ಯಾಯದ 3ನೇ ಶ್ಲೋಕದ ಭಾವಾರ್ಥ ಅಂಚದ ಭಾರಿ ಪೊರ್ಲುದ ಶ್ಲೋಕ ಬ್ರಹ್ಮ ಯಾಮಲ ತಂತ್ರ ಹಿಡ್ದು ಅಂಚದ ಇದೇ ನಮ್ಮ ಅರ್ಥ ಮಂತು ನೋಡು ಐ ನಮ್ಮ ತುಯ್ಯ ಐಕೋಸ್ಕರ ಮುಲ್ಪಲ್ ಅಂಚೆನೆ ಪ್ರಭುಪಾದ್ ನಮಕ್ ಭಾವಾರ್ಥಡ್ ಪನ್ಪೇರ್ ತುಲೆ ಹಾ ಪ್ರಾರಂಭಡ್ ಕೃಷ್ಣ ಪ್ರಜ್ಞೆ ಇಜಿನ ಪ್ರಜ್ಞೆದ ಶುದ್ಧ ಸ್ಥಿತಿ ಇಪ್ಪುಣು ಆ ಸೃಷ್ಟಿ ಆಯ್ನೊಡನೆ ಪ್ರಜ್ಞೆ ಕಲುಷಿತ ಆಪುಜಿ ಆಂಡ ಭೌತಿಕವಾದ ಹೆಚ್ಚ ಕಲುಷಿತ ಆಯ್ಲೆಕ್ಕ ಪ್ರಜ್ಞೆ ಹೆಚ್ಚ ಮೊಸುಕಾಪುಣು ಶುದ್ಧ ಪ್ರಜ್ಞೆಡ್ ದೇವೋತ್ತಮ ಪರಮಪುರುಷನ ಅತ್ಯಲ್ಪ ಪ್ರತಿಬಿಂಬನ ತೂಲಿ ಆಂಡ ಕದಡಂದನ ಸ್ವಚ್ಛವಾಯ್ನ ಅಶುದ್ಧಲೆಡ್ದು ಮುಕ್ತ ಆಯ್ನ ನೀರಿಡ ಪ್ರತಿಬಿಂಬ ಒಂಜೆನ ಸ್ಪಷ್ಟವಾದ ತೂಪುನಂಚೆನೆ ಶುದ್ಧ ಪ್ರಜ್ಞೆ ಇಜಿಂದ ಕೃಷ್ಣ ಪ್ರಜ್ಞೆಡ್ ವಸ್ತುಲೆನ್ ಅವು ಇಪ್ಪುನಂಚೆನೆ ನಮ್ಮ ತೂಲಿ ತುಲೆ ಉದಾಹರಣೆಗೆ ಇತ ಕೊದಿಪ್ಪುನ ನೀರಿಡು ಮೊನೆ ತುಯರಾಪಣೆ ಇಚ್ ಅದೇ ಕೊದಿಪುನ ನೀರು ಮೊನೆ ತುಯರಾಪುಜ್ ಅದೇ ಮೊನೆ ತೂಂಡ ಅವು ಕ್ಲೀನ್ ಆವಡು ಶಾಂತ ಆವಡು ಅಂಚದ ಪ್ರಭುಪಾದ ಮುಲ್ಪ ಅವೇನೆ ಪನ್ಪೇರ್ ನಮಕ್ ಅಂಚದ ನಮಕ್ ಕೃಷ್ಣ ಪ್ರಜ್ಞೆ ಇತ್ತಂಡ ಅಂಚದ ನಮಕ್ ಸ್ಪಷ್ಟವಾದ ವಸ್ತುನ ಇಪ್ಪುನ ಸ್ಥಿತಿಟೆ ನಮಕ್ ಅರ್ಥ ಮಂತೋನೆ ರಾಪುಣ ಅಂಡ ದೇವೋತ್ತಮ ಪರಮಪುರುಷನ ಪ್ರತಿಬಿಂಬನ್ ಬೊಕ್ಕ ಸ್ವತಃ ತನ್ನ ಅಸ್ತಿತ್ವನ ಲ ತೂಲಿ ಇಂಚಿನ ಪ್ರಜ್ಞಾ ಸ್ಥಿತಿ ಮಹಾ ಆನಂದಕರ ಇಂಜಿನೇಟ್ ನಮಗ ದಾದ ತಿಕ್ಕೊಂಡು ಮಸ್ತ್ ಆನಂದ ತಿಕ್ಕೊಂಡು ಅಂಚದ ಪಾರದರ್ಶಕ ಬೊಕ್ಕ ಪ್ರಶಾಂತವಾಯಿನವು ಪ್ರಜ್ಞೆದ ಪ್ರಾರಂಭಡ್ ಶುದ್ಧ ಆದಿಪ್ಪುಂಡು ಅಂಚದ ನೆಕ್ ನಮ್ಮ ದಾದ ಮನ್ಪುಂಡು ನಮ್ಮ ತುಲೆ ದೇವಿರನ ಅರ್ಥ ಮಂತೋನುಂಡ ಅದೇ ಖಾಲಿ ಶಾಸ್ತ್ರ ಓದುಲ್ನ ಆಪುಜಿ ಖಾಲಿ ಕೇನುಲ್ನ ಆಪುಜಿ ಅಂಚದ ನಮ್ಮ ಪೂರ ಎಲ್ಲ ಬ್ಯಾಲೆನ್ಸ್ ಮನ್ಪೋಡು ಸೇವೆಲ್ಲ ಮನ್ಪೋಡು ಶಾಸ್ತ್ರನ ಅಧ್ಯಯನ ಮನ್ಪೋಡು ಎಡ್ಡೆಡು ಶ್ರವಣಲ್ಲ ಮನ್ಪೋಡು ಅದೇ ದೇವೇರ್ ತೂಪೇರು ಅದೇ ದೇವೇರ್ ನಮ್ಮನ್ ನೋಟಿಸ್ ಮನ್ಪೇರು ಅಂಬೆ ದಾದ ಮಂತೊಂದುಲ್ಲೇ ಅದೇ ಅಂಚ ದೇವರೇ ನಮ್ಮನ್ ಚಾಯ್ಸ್ ಮನ್ಪುನೆಗೆ ಕೆಲವರು ಅಂಚೆನ್ವೇರು ಯಾ ಪೂರ ಓದು ಬಿಡ್ಪೆ ಅಂಚ ಓದಲ್ಲ ದಾಪು ತುಲೆ ಉಪನಿಷತ್ ಪನ್ಪುನೆ ನೀನು ಯಾವೇ ಶ್ಲೋಕಕ್ಕೆ ಎನ್ಪವೆ ಯಮರಾಜರ್ ಪನ್ಪೇರು ಅಂಚನೆ ಪ್ರಭುಪಾದ್ ಲೈನ್ ಕೋಟ್ ಮನ್ಪೇರು ಕಥಾ ಉಪನಿಷತ್ತದ ಈ ಶ್ಲೋಕನ ಉಂಡತೆ ಪ್ರಭುಪಾದೆ ನಮಕ್ ಭಾರಿ ಪೊರ್ಲುಡು ಎಕ್ಸ್ಪ್ಲೇನ್ ಮನ್ಪೇರು ಅಜ ದೇವೇರ ಮಾತೆರೆಗ್ಲ ಅಂಚೆನೆ ದ್ವಾಪೂಜೆರು ಅದೇ ಅಂಚದ ಆರ್ನ ಕೃಪಾ ದೃಷ್ಟಿ ನಮ್ಮ ಮಿತ್ತ ಅವಡಿಗೆ ಅಂಚದ ಆರ್ ತೂಪೇರು ಪಂಡ ನಮ್ಮ ಪಂಡ ಇತ್ತೆ ತುಲೆ ಕೊಡೆ ಪ್ರಭುಪನ ಅಂತೇರು ಕೊಡೆ ಟೆಂಪಲ್ ಗೊಂಜಿ DT ಮಿನಿಸ್ಟ್ರಿ ಆರ್ ಬತ್ತಿತ್ತೇರು ಪಂಡ ಕೆಲವು ಗೈಡೆನ್ಸ್ ಕೊರಿಯರು ಎಂಚ ನಮ್ಮ ಆರಾಧನೆ ಮನ್ಪೋಡು ಎಂಚ ನಮ್ಮ ಆಧ್ಯಾತ್ಮಿಕ ಜೀವನ ಪಂಡ ಈ DT ಸರ್ವಿಸ್ ಉಂಡದೆ ದೇವರ್ನ ವಿಗ್ರಹ ಆರಾಧನೆ ಅವು ಮಸ್ತ್ ಪಂಡ ಇಟ್ಟು ನಮಕ್ ಇತ್ತುಂದು ತಿಕ್ಕೊಂಡು ನಮ್ಮ ಮಸ್ತ್ ಮಿತ್ತು ಪೋಪ ಆರಾಧನೆ ಪಂಡ ಅವು ಪ್ರಭುಪಾದ್ಲ ಪನ್ಪೇರು ಪಂಡ DT ವರ್ಷಿಪ್ ಅದೇ ಅವು ತಿಕ್ಕೊಂಡಲ್ಲ ಮಸ್ತ್ ಭಾಗ್ಯ ಬರು ಅಂಚದ್ ಅವು ನಮ್ಮನ್ನ ಇತ್ತು ಪಂಡ ಐಟ್ಟು ಆರ್ ಪಂಡೇರು ಅವು ಒಂಜಿ ವ್ಯಕ್ತಿನ ಆ ತೀರ್ಥಲ ಪಾಡುಂಡೆ ಅಂಡ ಆರ್ ಒಂಜಿ ಪಾಯಿಂಟ್ ಪಂಡೇರು ಕೋಡೆದ ನೆಟ್ ನಿಂಗ್ ಮಾತ ಇತ್ತ ಟೆಂಪಲ್ ಅಂಚದ್ ನಮ್ಮ ದಾದ ಮನ್ಪೋಡು ನಮಕ್ ಶಾಸ್ತ್ರಡ್ ರುಚಿ ಬರೋಡು ಪಂಡ ಶಾಸ್ತ್ರಡ್ ಏರೆಗ್ ರುಚಿ ಉಂಡು ಅಕ್ಲು ಮಾತ್ರ ಎಡ್ಡೆಡ್ ದೇವರ್ನ ಸೇವೆ ಮನ್ಪರೆ ಸಾಧ್ಯ ಅದೇ ಶ್ರವಣ ಕೀರ್ತನ ಮತ್ತೆ ಎಡ್ಡೆಡ್ ಅವಡ ಅಂಚದ ನಮ್ಮ ಅಂಚ ಮಂತಂಡ ನಮ್ಮ ಗ್ರ್ಯಾಜುವಲ್ ಆದ ಮಿತ್ತು ಬರ್ಪ ಅಂಚ ತುಲಿಯಾನ ಒಂಜಿ ವಿಡಿಯೋ ತೋಜಾವೆ ಇತ್ತ ನಮ್ಮ
ಪುರುಷೋತ್ತಮ ಮಾಸ.